ಆತಿ ಬೆರಡುಪ್ಪು ಉಂಡುವನಾಥ ಮಲ್ತೇರಿಗಾಯ್ತ ಬಲ್ಮನ ಪೆರಿಯ ಸಿಂಗರದ ನೆಲಯರೆ ದೈವಾರಾಧನದ ಚಿತ್ರಡು ಪರ್ಯಾತು ವರ್ಷದಿಂಚದ ಅನುಭವ ಪುಣಚಿತ್ತಿನ ದೈವದ ಸೇವೆ ಮಲ್ದಿನ ಚಿತ್ತಿನ ಬೈಲ್ದ ಸಂಜೀವನ್ ನಡ ಇನ್ನೆಂಕಲ್ನ ಭಕ್ತಿದ ಪಾತೆರ ಕಥೆ ಬರವು ಸಾಲಿಗೆ ಬರುತ್ತಿದ್ದಿ ಎಲ್ಲೇ ಪ್ರಯಾಣಿರಿ ದೈವದ ಚಾಕರಿ ಬೈದ ನಾನು ಸಾಧಾರಣ 17 ವರ್ಷದೇ ಕಟ್ಟರೆ ಶುರು ಮಾಡಿದೆ ಒಕ್ಕ ಮಲ್ಲನೇಮ ಬಂದ ಕೊರದಪ್ಪನೇಮ ಬಂದ ನಾನು 22 ವರ್ಷದ ಪ್ರಾಯಡು ಕೊರದಪ್ಪನೇಮ ಕಟ್ಟಿದ್ದೆ ಇತ್ತೆ ಚಾಕರಿ ಮನ್ಪೋರ ಇತ್ತೆ ಇದ್ದೆ ಮನ್ಪುಜ ಬಂದ ಏನು ಕಾರ್ ಬೇನಾರ್ರಿ ಕಾರು ಇಂಚೆ ಕಂತಿ ನಾವು ಅವು ಕಂತಿದ್ದು ಸಪ್ಟಿಕ ಬಂದಕ್ಕೆ ಸುಗಾರ ಬರತ್ತನತ್ತ ಈ ನಿದ್ರೆಲ್ಲ ಪುರ ಕಜ್ಜೇರ್ನ ಪುರ ದೈವದ ಕಲೊಟ್ಟು ಸಂಜೀವನ ಕೇಪುಲ ಕುರುಪಾಗ ಭಾರಿ ಮಲ್ಲ ಮಹತ್ವ ಅಂದು ತೋಡ ದೀಪಂಬಳ ತೋಡ ನೀರು ಬಂದ ನಮ್ಮ ಮಣ್ಣು ತೋಡಜ ತೋಡಿ ಬೊಕ್ಕತ್ತ ಈಗ ಗೋಯಲು ಅಂತೀನಿ ತೋಡ ನೀರು ಬಂದ ಮಣ್ಣು ಹೊಕ್ಕುದು ನಮ್ಮ ಗುರಿ ಮಂತ್ರ ಐತೆ ಬತ್ತ ನೀರು ಅದಕ್ಕೆ ತೋಡ ನೀರು ಗುಡ್ಡದ ಕುರುಪ ಒಂದು ಕೇಪುಲ ಕುರುಪ ಇಜ್ಜಿಂದ ಸಾಧ್ಯನೇ ಕೇಪುಲ ಬೋಡೆ ದೈವ ಕೊರಾನಗ ಮಲ್ಪೋದು ಅಂತದ್ದು ಒಂದು ಕೈ ಮುಗಿದು ಪೂರ ಅಂತದ್ದು ಮಲ್ಪ ಇತ್ತ ಪೂರ ಈ ಟಿ ವಿ ಪೂರ ಬರ್ತದೆ ಅವೇನು ತೂನಾಗ ಮತ್ತು ಖಾರ ಮೇಲೆ ಖಾರ ಮಾಡ್ಕೊಳ್ಳೋದು ಅತ್ತ ತೂಲಗತ್ತ ಟಿ ವಿ ತೂನಾಗ ಖಾರ ಮೇಲೆ ಖಾರ ಮಾಡ್ಕೊಳ್ಳೋದು ಅವ್ರು ದೈವದ ನರ್ತಂಗ ಅಮಂದಿಪ್ಪ ನಮ್ಮ ಪೋತನಾಗ ಒಳ್ಳೆ ಒಂದು ಪೂರ ಕೈ ಮುಗಿದು ಅದೇ ಎತ್ತು ಬದಲಾವಣೆ ಅಂತ ಬಹುಶಃ ಒಂದು ಭಕ್ತಿ ನಮ್ಮ ಮೊಬೈಲ್ದ ಕ್ಯಾಮರಾದ ಕನ್ನಡತ್ತೆ ಉಡಲ್ಡಿತ್ತು ನಮ್ಮ ಮಾತ್ರ ಭಕ್ತಿ ಈ ಪಟದಿತ್ತದು ಬೇನಾರ್ಡು ಬಾಣು ಮತ್ತೆ ಒಂಜಿ ಕೊರ್ದ ಬಣ್ಣನೆ ಪಟ ಅವು ಬೇನಾರ್ಡು ಪಾಡ್ಬೇಕ ಪಟ ಕೊರ್ದ ಬಣ್ಣ ಅಂದತ್ತ ಅವಕ್ಕೆ ಜನಕ್ಕಳು ಜನ ತೋನಾಗ ಅವು ಸಂಜೀವನ ಪಟ ಕೊರ್ದ ಬಣ್ಣ ಪಟ ಒಂದು ತೀರೆ ಐಕೆ ಮಾಡ್ಬಿಟ್ಟು ಒಂದು ಬೇನಾರ್ ಪೂರ ಪಟ ಬಾಟದಲ್ಲಿ ಬಂದ್ಬಿಟ್ಟು ಖಾಲಿ ಮೂಗತ್ತಲ್ಲ ಕಟ್ಸಾಲದ ಒಂದು ಮಾತ್ರ ಇಟ್ಟು ಚಿತ್ರ ಇಟ್ಕೊಡುತ್ತೆ ನಿಂಚಿನ ದೈವದ ಒಂದು ಚಿತ್ರ ಇಟ್ಕೊಡುತ್ತೆ ಆಮೇಲೆ ಕೆಲವು ಜನಕ್ಕೆ ಬಂತು ಬ್ಯಾನರ್ ಪಟ ಬಾಟ್ರೆ ಬಂದು ಇತ್ತೆ ತುಂಡು ಇತ್ತೆ ಪಕ್ಕ ಮ್ಯಾಮ ಮಲ್ಪೊಡ್ದು ಬುಜ್ಜಿ ಕೊಲ ಮಲ್ಪೊಡ್ದು ಬುಜ್ಜಿ ಅವೇ ಟಿ ವಿ ಅವೇನೇ ಪಾಡ್ದು ಉಂಡಾದೆ ಅಂದೆ ಹೊರ ಮಲ್ತಲ್ಲ ಕೊಲ ಪಕ್ಕ ಅವನೇ ಟಿ ವಿ ಕೂತು ಅವೇನು ತಗೊಳ್ಳಿ ಕೊಲ ಈ ಸಂಜೀವನಿ ಏತು ಕೋಡಿಡು ಕಡದೇರು ಆಯ್ತು ಅರ್ಧ ಯಾನ್ ಸಂಜೀವನ ಉಂಟು ಇತ್ತ ಗರ್ನಲ್ ಬಿಟ್ರೆ ಸಂಜೀವನ ಓಲ್ಕೊಲ್ಲನ್ನ ಕಟ್ಟು ಸಂಜೀವನ್ನೇ ಎಂಚ ಅರಿಗೆ ಫೋನ್ ಬಂತದ್ದು ಕೆಂಡ್ರು ಪಂಡ ಅಲ್ಪದಿಲ್ಲದ ಕಿಲಿಗೆ ಏತು ಪುರ್ತುಗ್ಗೆ ಪಂಡ ಏನು ಪೋಡತ್ತ ನಮ್ಮ ಗರ್ನಾಲ್ ಸರ್ ಗರ್ನಾಲ್ ಚರಣತ್ತು ಮಿಮಿಕ್ರಿ ಚರಣ್ ಪುಡವನ್ನು ನಮಸ್ಕಾರ ಸೊಲ್ಮೆದ ಒಂದು ಪುಣಚಿತ್ರ ಮಾತು ತೊಳುವರಿಗಳ ಸಾವಿರ ಸೊಲ್ಮೆನ ಸಂದಾಯ್ತು ಮಂತದ್ದು ನಮ್ಮ ಸೊಲ್ಮೆದ ಪ್ರತಿಯೊಂಜಿ ಎಗ್ಗೆಡ್ಲ ನಿಕ್ಲು ಮಾತ್ರ ಒಂದು ಪಾರು ಒಂಜೊಂಜಿ ಕ್ಷೇತ್ರದ ಸಾಧಕೇರಣಕ್ಕಂತದೆ ಮಾತ ತೊಳುವರಿಗಳ ಪರಿಚಯ ಮನ್ಪುಣ ಚಿತ್ರ ಎಲ್ಲ ಪ್ರಯತ್ನ ನಿಂಕು ಮಲ್ತೊಂದಲ್ಲ ಅಂಚಾದು ಸರ್ವ ಧರ್ಮದ ತುಳುವೇರ್ಲ ಮಾತಿರ್ಲಿಂಕಲ್ನ ಆ ಪ್ರತಿಯೊಂದು ವಿಡಿಯೋನ ತೂದು ಮಸ್ತ್ ಪ್ರೋತ್ಸಾಹನ ಕೊರೊಂದಿಲ್ಲಾರು ಅವು ಎಂಕ್ಲೆ ಬಾರಿ ಮಲ್ಲ ಶ್ರೀರಕ್ಷ ಮನ್ಪುಣ ಚಿತ್ರನ ಖುಷಿ ಎಂಕ್ಲೆ ಅಂಚಾದು ಆ ಸೊಲ್ಮೇಡು ಬೇತೆ ಬೇತೆ ಸಾಧಕೇರ್ನಿಕ್ಲು ತೂದುಪ್ಪಾರು ಒಂಜಾತ್ ಆ ಬೇತೆ ಬೇತೆ ಕ್ಷೇತ್ರೋಡು ಬೆನ್ನು ಚಿತ್ತನ ಸಾಧಕೇರ್ ನಮ್ಮ ತುಳುವೇರ್ ಬಂದು ಚಿತ್ತನ ಪೇರ್ಮೆ ನಮಕ್ ಅಂಚಾದು ಇನಿ ಈ ಸೊಲ್ಮೆದ ಈ ಎಪಿಸೋಡ್ ಮಲ್ಲ ಒಂಜಿ ಪುಣ್ಯಾತ್ಮನು ನಿಕ್ಲೆಗೆ ಪರಿಚಯ ಮನ್ಪೋಡು ಅರ್ನ ಆ ಪೊಲಪುನು ಮಲ್ಪೊಡು ಚಿತ್ತನ ಆಸೆ ಅಂಗಲಪಡು ಅರ್ನ ಇಲ್ಲಗೆ ಕಾಂಡದ ಪೊರ್ತು ಎಂಗಳು ಬೈದೀನಿ ಬೇತೆ ಇರ್ಲತ್ತೆ ದೈವಾರಾಧನದ ಕ್ಷೇತ್ರಡು ಪ್ರಾಮಾಣಿಕವಾದ ಒಂಜಿ ನಿಷ್ಠೆಡು ಚಾಕರಿಯನ್ನು ಮಲ್ಪುನ ಚಿತ್ತಿನ ಮಲ್ಲ ವ್ಯಕ್ತಿತ್ವದ ನರಮಾನಿಲು ಬೈಲದ ಸಂಜೀವ ಅನ್ನೇರು ಸಂಜೀವನ್ನ ಸುರುಕಾದಿರಿಗೆ ಎಂಗಲ್ನ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಗೆ ಭಕ್ತಿದ ಸ್ವಾಗತ ಅನ್ನೇರಿಗೆ ಏನು ಸೊಲ್ಲರು ಸರಳ ಪ್ರಯಾಣ ಅಂತ ಸರಳ ನಮ್ಮ ವಯಸ್ಸೊಳಗೆ ಜನ ಮಲ್ ತಂದು ಪೋಪ ಮಗೆ ಬರೋಲ್ಲ ತಂದು ಹೋದು ನಮ್ಮ ಪ್ರಕಟದ ಬರ್ಪ ಬೈಲದ ಸಂಜೀವವನ್ನು ಚಿತ್ರ ಪುದರ್ದಾದೊಂದು ಸಂಜೀವನ ಪ್ರತಿ ವರಿಯನ್ನ ತುಳುವನ ಬಾಯ್ಡ್ಲ ಇತ್ತೆ ಉಂಡು ದಯಪನಗ ಆ ಕಾಲದ ಇತ್ತೆ ಮುಟ್ಟಲ ಒಂಜಿ ದೈವದ ಚಾಕಿರಿ ಪ್ರಾಮಾಣಿಕವಾದ ನಿಷ್ಠೆಡ್ ಬೇರೆ ಮಂದಿನಾರಿ ಅಂಚಾದ ಇರ್ನೇ ಬಾತಿರೋಡು ಇರ್ನ ಜಾತ ಪೊಲಬನು ಕುಡಾತ ಜನಗಳಿಗೆ ಪಟ್ಟಣೋಡು ಬಂದು ಚಿತ್ರ ನೆಟ್ಟಿಡೆ ಇರ್ನಿಲ್ಲ ಬೈದಿನಿ
ಇರ್ನೊಂಜಿ ಪಾತ್ರದ ಹೊರಟು ದೈವಾರಾಧನೆ ಬಂದದ ಆದ ದೈವಾರಾಧನೆ ತುಂಬ ಮತ್ತು ಆಯ್ತದಲ್ಲ ಒಂದು ಬರವಣಿಗೆ ಒಂದು ಮಲ್ಪುಣಿಂಕದಲ್ಲ ಬರವ ಒಂದು ಆಲಜಿ ಅಲ್ಲ ಇಂಕ್ಲ ಇಲ್ಲಿ ಆಕಳು ಬರ ಮಲ್ತೊಂದು ಬೈದಿನ ಕಸಬು ಆಕಳು ಪಂಡದು ಕೊರ್ಚನ ಪಾರ್ದನ ಉತ್ತಮ ಉಂಡು ಅವೇನು ಮಾತ ಪಂಡದು ಆಯ್ತಾ ಏತು ಒಂದುಂಡು ಮಾತು ತಂದೆ ಒಕ್ಕ ಹೆಚ್ಚಿಗೆ ಮಾತ ಇಜ್ಜಿ ಅದು ಚೌಕಟ್ಟು ದೈ ಗೊತ್ತೈತಿ ಆಯ್ತಾ ಏತು ಕ್ರಮ ಉಂಡು ಏತು ಲೆಕ್ಕ ಉಂಡು ಊತ ಮಸ್ತ್ ಪೂರ ಕಟ್ಟದೇನು ಪೂರ ಕೊರ್ದಬ ನಮ್ಮ ಪೂರ ನಮ್ಮ ನೆಟ್ಟು ಸಾಧಾರಣ ಕೊರ್ದಬ ನಮ್ಮ ಪೂರ ಕಟ್ಟದೇನು ಪೂರ ಅಂದ ಆತೆ ಏತು ಉಂಡೈತಾ ಆತೆ ಅಂತಂದು ತಂದೆ ಹೆಚ್ಚಿಗೆ ಅಂತ ಬಾಲ ಅಂದಿಜ್ಜಿ ಹಾಂ ಶಾಲೆಗೆ ಬರ್ತಿದ್ದಿ ಶಾಲೆಗೆ ಬರ್ತಿದ್ದಿ ಎಲ್ಲೇ ಪ್ರಯಾಣಿ ದೈವದ ಚಾಕ್ರಿ ಬೈದ ನಾನು ಸಾಧಾರಣ 17 ವರ್ಷದೇ ಕಟ್ಟರೆ ಶುರು ಮಾಡ್ತದೆ ನೇಮ ಕಟ್ಟರೆ ಶುರು ಮಾಡ್ತದೆ ನಾನು ಮತ್ತು ಇಂಥ ಜೊತೆ ಇಟ್ಟು ಪುರಾರಿ ಕಟ್ಟಂಗೆ ಜೊತೆ ಇಟ್ಟು ಒಂದು ಒಕ್ಕ ಮಲ್ಲ ನೇಮ ಬಂದ ಕೊರ್ದಬ್ಬ ನೇಮ ಬಂದ ನಾನು 22 ವರ್ಷದ ಪ್ರಾಯಡು ಕೊರ್ದಬ್ಬ ನೇಮ ಕಟ್ಟಿ ನಾನು ಅಲ್ಪ ಅವಳ ಗೊತ್ತು ನಮ್ಮ ಉಳಿಪಾಡಿ ರಾಜಸ್ಥಾನ ಕೆರಳ ಇರುತ್ತೆ ಅಲ್ಪ ಫಸ್ಟ್ ಕಟ್ಟದ ಅಲ್ಪ ಅಲ್ಪ ಕಟ್ಟನೆ ಸಾಧಾರಣ 43 ವರ್ಷ ಅವಳು ಕಟ್ಟಂತಾನು 22 ವರ್ಷ ಅಂತ ಬಿಡ್ತಾನೆ ಕಾರು ಬ್ಯಾನ ಬಿಡ್ತಾನೆ ಸ್ವಲ್ಪ 43 ವರ್ಷ ಕಟ್ಟದಾನ ಅವಳು ಅವೇ ವಿಜಯ್ ಕೊಟ್ಟಿಲ್ಲ 10 ವರ್ಷ ಕಟ್ಟದ ಅಂತ ನಾನು ಬಿಡ್ತು ಬರ್ತದೆ ಬಾಲಜ್ಜಿ ಎಲ್ಲೇ ಪ್ರಯಾಣದೆ ಪೋಂತಾರೆ ಅಂದ ಕಟ್ಟುನಟ್ಟು ತುಂಬುಲ ಕೋಲ ನೇಮಾನಗ ಅಲ್ಪ ಅಮ್ಮೇರು ಕಟ್ಟೊಂದಿರತ್ತ ಆಕಳು ನಪ್ಪಟ್ಟಿಗೆ ಪೋಂದತ್ತ ಅಂತ ಪೊಪ್ಪನ ಬುದರದ ಸಂಜೀವನ ಪೊಪ್ಪನ ಪೂವೆಂದು ಕೈಗೆ ಬೈಲಿ ಪೂವೆಂದು ಅಮ್ಮೇರ ಪದಾರ ಆರ್ನೊಟ್ಟಿಗೆ ಪೂರ ಫೋನ್ ಇರ್ತಾರೆ ಪೂರ ತೂತು ಕಲ್ತೀನಿ ಅಂತ ಯಾಕೆ ಮುಂದೆ ದೇಬೋದು ಬೊಕ್ಕ ಬರ್ಕೊಂಡೆ ಮಕ್ಕಳು ಶಾಲೆಗೆ ಬರಬೋಗ್ತೈತಿ ಶಾಲೆಗಿದ್ದೆ ಎಂಗಳು ಶಾಲೆಗೆ ಎಂಗಳು 4 ಜನ ಮೆಗೆ ಬೆಲ್ಲ ಇತ್ತು ಎಂಗಳು ಏರು ಶಾಲೆಗೆ ಎಂಗಳು ಎಲ್ಲಿ ಪುನಃ ಇಂಥದ್ದೆಲ್ಲ ಬೆಳಿಯರ ಕೀಗೊಯ್ಯರ ಇಕ್ಕ ನೆಕ್ಕ ಪೋಂದು ಇರ್ತಾನೆ ಪನ್ನಂಗಳು ಅಪ್ಪ ಎಲ್ಲಿ ಸೇರಿದ್ರು ಎಂಗಳು ಎಲ್ಲೆಲ್ಲಿ ಪನ್ನಂಗಳು ಅಪ್ಪ ಸೇರಿದ್ರು ಮಕ್ಕ ಅಮ್ಮೇರೆ ಪುಡಮ್ಮ ಅಂತಾನೆ ಅಪ್ಪ ಅಂಚ ಬೇಲಿಗೆ ಈ ಸಾಗುಳ್ಳ ಬೇಲಿಗೆ ಐಕೆ ನೆಕ್ಕು ನೀಜು ಪರಿ ಐಕೆ ನೆಕ್ಕು ಪುರ ಪೋಂದಿತ್ತ ಎಲ್ಲೇ ಪ್ರಾಡ ಅಪ್ಪೆ ನಮಗೆ ತಿಗಿಸಿ ಬಂದ ಐತಾತ್ ಬೇಜಾರು ಹೋಗ್ಲಿ ಅಂತ ಅದು ಪುನಃ ಒಕ್ಕ ಪುರ ಅಂತ ಹೋದ ಐತು ಬರ್ತು ಮುಟ್ಟಲ್ಲ ಅನ್ನ ಪುದಾರ ಒಂದು ಉಂಡು ಬೈಲು ಸಂಜೆ ಉಂಡು ಇಡೀ ಮಕ್ಕಳು ಪದಾರ ಉಂಡು ತಪ್ಪನಾಗ ಕಾಸಡು ಶ್ರೀಮಂತಿಗೆ ಇಜ್ಜಿಂಡಲ್ಲ ಉಡಲ್ಡು ಭಾರಿ ಮನು ಶ್ರೀಮಂತಿಗೆ ಸಂಜೀವಣ್ಣನ ಪ್ರತಿಯೊಂದು ಕ್ಷೇತ್ರ ಅಡ್ಲ ಸಂಜೀವನ ಕಟ್ಟಿನ ಅಲ್ಪವು ಆ ಕ್ಷೇತ್ರ ಉದ್ಧಾರ ಒಂದು ಪೋತಿನ ಅತ್ತ ಅಂದೆ ಓಲ ಒಂದು ಅತಿಚಿಗೆ ಇತ್ತೆಗಳಪ್ಪ ಭಾರಿ ಮಾತಾಡ ಅದು ಪ್ರಾಮಾಣಿಕವಾದ ಬೇಲೆ ಮಂದಾರಿ ಪ್ರತಿಯೊಂದು ಕೋಟಿ ಬೇಲೆ ಮಾಡ್ತದೆ ಸುರೂಕು ಸಂಜೀವನಿ ಕಟ್ಟಿನಾಗ ಏತ್ ರೂಪಾಯಿ ಇತ್ತೇನ್ರಿ ಅಪ್ಪ ಸಂಬಳ ಅಪ್ಪ ಕಮ್ಮಿ ಸಂಬಳ ಅಪ್ಪಾಗ ಎಷ್ಟು ರೂಪಾಯಿ ಕಮ್ಮಿ ಇರುತ್ತೆ ದೊಡ್ಡ ಸಂಬಳ ಬರೋದು ಅಪ್ಪಾಗ ಸಂಬಳದ ಬಾಯಿಗೆ ಎತ್ತ ಅಪ್ಪಾಗ ಅಪ್ಪಗೊಂಜಿ ದೈವ ನಿಷ್ಠೆ ಬೇಲೆ ಮಾಡ್ಬೋದು ಅಮ್ಮೆ ತೊನ್ನತ್ತ ಸಂಬಳ ಎತ್ತು ಒಂದು ಇಂಕ್ಲಿದಲ್ಲ ಗೊತ್ತಿಲ್ಲ ಎಂಕ್ಲಿಲ್ಲ ಖರ್ಚಿಗಿಲ್ಲ ಇಂಕ್ಲಿಲ್ಲ ಕೋದ್ರೆ ಹೇಳಿದ್ದಿಲ್ಲ ಈಗ ಕೆಲಸ ಬರ್ಬಿಡೋಲ್ಲ ಅಂತ ಅದು ಎಲ್ಲಿ ಇಂಥ ಆತು ವಾರಿ ಬಂಗಾಳು ಬರುತ್ತೆ ಎಲ್ಲಿ ಬರಪ್ಪ ಅಂಚೆ ಆ ದಿನಕ್ಕೂ ಹೆಂಚಿರ್ತಾನೆ ಸಂಜೀವನ ಆ ಇಲ್ಲೇ ಪ್ರಯಾಣ ಎಲ್ಲಿ ಪ್ರಯಾಣ ಬಂದ ಬಡಪಸ್ತವಲ್ಲ ಬಡಪತ್ತದೆ ತಿಳಿಯಾರಲ್ಲ ಪುರ ಮಂಗ ಪುರ ಅಲ್ಪಲ ಒಂಜಿ ಲೇಸ್ ಕಟ್ಲೆ ಅಂದ ಅಡಿಗೆ ಹೋದು ಒಂದು ಗಂಟೆ ಒಣಸ್ತು ಉಂಡತ್ತ ಸ್ವಲ್ಪ ಒಮ್ಮತ್ತ ಬಂಜಾರ ಉಂಡ್ರೆ ಪುರ ಸಿಕ್ಕಂತಂದೆ ಪ್ರತಿದಿನ ಕೋರಿ ಮೀನು ತಿನ್ನೋದು ಇತ್ತೆ ಅಂದತ್ತ ಇತ್ತೆ ಒಂಚ ಸ್ಟೇಬಲ್ ಇದ್ದು ಕುಳ್ಳುದು ಉಣ್ಣಿಯರ ಪಂಡದ್ನಲ್ಲ ಆಗ ಪನ್ನಗಲ ಆಗ ಬಂತು ಬರ್ಬಾಮಿ ಬೊಕ್ಕ ಪೋಬಿನಜ್ಜಿ ಅಂದ್ರೆ ಅಂಚ ಪೋಪುಜ್ಜಿ ದುಂಬುದು ಅವಲಜ್ಜಿ ಒಂದು ಸುದ್ದಿ ಸಿಕ್ಕಂಡೆ ಅವು ಅವಳು ಬಾರಿಗೆ ಒಜ್ಜಿ ಇನ್ನು ಮನಸ್ಸು ಅಂಚ ಅಂಚ ಬಂದ ಹೋದಾನಪ್ಪ ಎಲ್ಲಿ ಆಸೆ ಆಸೆ ಇತ್ತೆ ನಮ್ಮ ಪಂಡಲ ಆ ಬಂದ್ವಿ ಪೋಬಿನಜ್ಜಿ ಸ್ಟೇಬಲ್ ಇದ್ದು ಕುಳ್ಳುದು ಉಂಡ್ರೆ ನಾನು ಅಂಚಿನ ಕೊಡಿವಲ್ಲ ಪೋಪಿನಿ ಅಪ್ಪಗ ಅಂದು ಕಾಲ ಅಂಚ ಪುರತ್ತ ಅಂತ
ಇತ್ತೆ ದುಡ್ಡು ಉಂಡು ಮಾತಾಡುಂಡು ನೆಮ್ಮದಿ ಇಚ್ಛೆನಕೊಂಡ ಇತ್ತೆ ಮುಂದಿನ ಕಾಲ ಪತ್ತೊಂದ போடுந்து ஜின்பான் வளர்த்தோன்னா அந்த ரிக்ஷா தக்கலை அக்களை பத்தொந்தே இருப்பார் எல்லாரையும் வாடகை ಬನ್ನಾಗ ಇತ್ತದ ಕಾಲಘಟ್ಟದ ಇಂಕುಲು ಆ ದೈವದ ಚಾಕರಿ ಮಾಡ್ಕೊಂಡಂತ ಒಂದಪ್ಪ ಆ ದುಂಬುದ ದಿನಕ್ಕುಲು ಆ ಒಂಜಿ ಆ ಸುರುಳ್ದಿಲ್ಲ ಪಿದಾಡ್ನೇ ಇರ್ತದೆ ಅಡೆ ಪೋದ ಅವು ಎಂಚಪ್ಪು ನಲ್ಪ ಬೇಲೆ ಮಾತ ಇದೊಂಜಿ ಕೋಲ ಕಟ್ಟನಾಡೆ ಪೋನಾಗ ನಮ್ಮ ಕೋಲ ಕಟ್ಟನಾಡೆ ಪೋಣ ಎಂಕುಳು ಪೋಪಿಂದ ಮುಕ್ಕಲ್ಪ ಒಂಜಿ ಇಲ್ಲಾರು ಜಾಲಡು ಕೋಲ ಪೋಣ ಒಂಜಿ ದೊಂಪ ಬಾರ್ದು ಬರೋ ಪೋರಿ ಕಲ ಸಾನೋಡು ಪೋರ ಪೂರ ಎಪ್ಪುಂಡು അപ്പോൾ എങ്കിൽ എഴുപത്തഞ്ചിനെ പോയിട്ട് നാത്തിരിയാവോ ഒന്ന് പൂര തെത്തത് പൂര ദീപേർ പോര അപ്പോൾ എങ്കിൽ പൂര നമുക്ക് എങ്കിലായിട്ട് ಬೇಲೆ ಮಾಡ್ಕೊಳಾಯ್ತ ಬಯ್ಯ ಕೋಲ ನಿಕ್ಲೋನ್ ಕಾಂಡೆ ಪೋರ್ ಇದ್ದಿ ಎಂಕಲ್ ಬಯ್ಯನ ಒಂದು ಮಧ್ಯಾಹ್ನ ಆಡ್ಬೇಕ ಇದಾಡ್ಬೇಕು ಕಾಂಡೆ ಪೋಳಿ ಓಕೆ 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 ವಾಡೆ ಪೋದ ತಿರಿತ ಬರ ಬೇರೆ ಅವಲೇ ಮಾಡ್ಬೋದು ಅಂದಂದು ಪೂರ ಅವಲೇ ಉಂಟು ಬಯ್ಯನಾಗ ಪೋದು ಮುಟ್ಟು ಬಂದು 4 ಗಂಟೆಗೆ 8 ಗಂಟೆಗೆ ಇಂತ ಪೋದು ಮುಟ್ಟು ಒಂದು ಜನ ಪೋತ ಬೇಲೆ ಪೂರ ಹಾಪುಂಡು ಅಕ್ಕಳು ರೇಪುನಾಗ ಹಿಂಗೆಲ್ಲ ಬರೋ ರೆಡಿ ಆದ ಇಪ್ಪುಂಡು ಇತ್ತೆ ನಂಗೆ ವೆಹಿಕಲ್ ಬರೋದು ಕಾರ್ ಬೋಲಿ ರಿಕ್ಷಾ ಬೋಲಿ ಪೂರ ಬೋಲಿ ಅಂದ್ರೆ ದುಂಬು ಎಂಚೆತ್ತು ಬಣ್ಣ ಬಸ್ ಇಟ್ಟು ಬೋಡು ಬಸ್ ಇಟ್ಟು ಬೋದು ನಾಳೆ ಪರಪ್ಪುಂಡು ತೆಗೊಂಡು ದುಮ್ಮು ತೆವಲ ಕೈಗ ಮಾಡಿ ಜತ್ತಂಡ ಇಂಚಿ ತಿರ್ತು ಬರ್ಪುಂಡು ಬೈಲಿಗೆ ಬರ್ಪುಂಡು ಅಲ್ಲಿ ಇಲ್ಲಿ ನಡ್ತಂದೇ ಬರಡೆ ಆ ಸಾಕಿರೋದು ಸಾಮಾನು ಬರೋದು ಮುಂದೆ ಹೋಗ್ಬೋದು ಅಂದೆ ಪೂರ ಜನಕ್ಕೆಲ್ಲ ಗಂಟೆ ತುಂಬ ಪೂರ ಹೋಗ್ಬೇನೆ ಹಿಂಗೆಲ್ಲ ಯಾನಿ ತಟ್ಟೆ ಅವನು ಪೂರ ಪತ್ತೊಂದು ಪೂರ ಹೋಗ್ಬೇಕು ನಿತ್ಯದ ಅಲ್ಲಾಜಿ ನಿತ್ಯ ಗಾಡಿ ತಂದೆ ಹೋಗ್ಬಿಂದೆ ನಡತಂದು ದುಂಬು ಪೂರ അപ്പോൾ അപ്പോൾ ಇಲ್ಲಿ ಪುನಃ ಪೂರ ರಿಕ್ಷಾ ಬಾರಿ ಕಮ್ಮಿ ಪೂರ ರಿಕ್ಷಾ ಉಳ್ಳ ಪೂರ ಕಮ್ಮಿ ಅಲ್ಲ ಕೆಲವು ಅಲ್ಲಿಗೆ ಪೂರ ಮಾರ್ಗಲ್ಲ ಪೂರ ಇದ್ದಾನು ಗುಡ್ಡೆಲೆ ಆನೆ ಜತ್ತಂದು ಪೂರ ಬರಬಿಡ್ತಂದು ಇತ್ತೆ ಪೂರ ಮಾರ್ಗ ಒಂದು ಪೂರ ಆಗ್ತದೆ ಸಂಜೀವಣ್ಣ ಇತ್ತೆದ ಈ ದೈವಾರಾಧನದ ಆ ಚಾಕಿರಿಗಳ ಆ ದುಂಬುದ ನಿಖನ ಕಾಲಘಟ್ಟದ ದೈವಾರಾಧನದ ಚಾಕಿರಿಗಳ ಆ ಜಗಜಾತಲ್ಲಿ ವ್ಯತ್ಯಾಸ ಉಪ್ಪು ಎಂಥ ಬದಲಾವಣೆ ಅಂಡವು ಜಾತನ ವೈದ್ಯ ಸಾಮಾಜಿಕ ಜಾಲತಾಣ ಎಲ್ಲ ತಗೊಂಡು ಪೋಣ ಬದಲಾವಣೆ ದೈವದ ಕಟ್ಟಲೆಂಕಲ್ಲ ಬದಲಾವಣೆ ಆಗ್ತದೆ ಅಕ್ರಮ ಮತ್ತೆ ಅಂತೇನು ಮುಗಾಗ ಬದಲಾವಣೆ ಆಗ್ತದೆ ಚೌಕಟ್ಟು ಎಂಡು ಪೂರ ಉಂಟು ಚೌಕಟ್ಟು ಎಂಡು ಬದಲಾವಣೆ ಆಗ್ತದೆ ಅವೈತೆ ಆತೆ ಕಮ್ಮ ಎಲ್ಲಿ ಪುನಃ ಅಂತ ಕಟ್ಟಲು ಬರುತ್ತಾನ ಅವೇ ಸ್ಟೆಪ್ ಪೂರ ಸಂಧಿ ಬೀರ ಪನ್ಪಿ ನಾವು ಪನ್ಪಿನ ಪೂರ ಪೂರ ಕಷ್ಟ ಪೂರ ಮುಖ ಎಂಕ್ಲಿಗೆ ತುಯರ ದಿಕ್ಕೊಂಡು ಇದು ಒಂಜೊಂಜಿ ದೈವದ ಒಂಜಿ ಅರದಲ ತೂನಾಗ ಒಂಜಿ ಇಕ್ಕು ಕುಡೊಂಜಿ ಇಕ್ಕು ಮರಿ ವ್ಯತ್ಯಾಸ ಹಾಕೊಂಡು ಒಂಜೊಂಜಿ ಅರದಲ ಆನಿದ ಕಾಲದ ಅರದಲ ಅವರು ಎಂಚೈತಂದ್ರೆ ಅವು ಎಂತ ಮನಸ್ಸಿನ ಕ್ರಮ ಮಾಡ ಅರದಲ ಪಂಡವು ತಿಕ್ಕೊಂತುಂಡು ಪೂರ ತಿಕ್ಕೊಂದಿತ್ತು ಅರದಲ ಆ ಪಂಡ ಅವು ಅವ ಬುತ್ತ ಕೊಂಚ ಅರದಲ ಉಂಡು ಕಲ್ಲೊಟ್ಟಿಗೆ ಒಂಜಿ ನಮನೆ ಬೇತೆ ಮಂತ್ರ ಬೇತೆ ಗುಳಿಗಾಗ ಒಂಜಿ ನಮನೆ ಬೇತೆ ಪಂಜಿರ್ಲಿಕ್ಕೆ ಕೋರ್ದಬ್ಬ ಒಂಜೆ ಮಂಜಾಲೆ ಅವೇ ಪೂರ ತಯಾರು ಮಾಡ್ಕೊಂಡು ಪೂರ ಕ್ರಮ ಎಂಚೈತನ ಇತ್ತೆ ಅನ್ನಂಗೆ ಪೂರ ಪೊಡಿ ಒಬ್ಬರು ತಿಕ್ಕೊಂಡು ಅಂದು ಒಗ ದುಂಬು ತಯಾರು ಮಾಡ್ಕೊಂಡು ಎಂಚೆತ್ತಂದು ಎಂಕಲ ಗೊತ್ತದೆ ಒಬ್ಬರ ಒಲ್ತು ಪೂರ ರೆಡಿ ಮಾಡ್ಬೋದು ಬಂದು ಪಪ್ಪ ಒಂದು ಬರಂತೀರು ಅಂದು ಅಕ್ಕಳು ಕಲ್ಪದೆ ಎಂಗುಳು ಉಳ್ತು ಬಂದು ಎಂಗುಳು ಕೇನ್ ಮನ ಬಂದಂತ ಅದಾದ ಮತ್ತೆ ಬೊಕ್ಕ ಬೊಕ್ಕ ಪೂರ ಅಂಗಡಿ ಪೂರ ತಿಕ್ಕ್ಯಾರ ತುರುವಾಡ ಪೂರ ಅಂದು ಅಪ್ಪ ತಯಾರು ಮಾಡ್ತಿರ್ತಾರೆ ಪಪ್ಪ ಅವೇನು ಒಂಜಿ ಮಾತಾಡೇ ಗೊತ್ತಿರ್ತಾನೆ ಈ ಮೈ ಮಲ್ಪುಳ ಕಪ್ಪು ಮೈ ಮಲ್ಪ ಅಪ್ಪನ ಈ ಬೊಂಬೆ ಅಪ್ಪನು ಬೊಂಬೆ ಆ ಬೊಂಬೆದ ಪುಲಿ ಇದಪ್ಪರು ಆಕೆ ತಾರದನ್ನೇ ಮುಟ್ಟಾರು ತಾರದನ್ನೇ ಮುಟ್ಟೋದು ಈ ದೀಪ ಬತ್ತ ಉಂಟ ಈ ದೀಪ ಬತ್ತಾನೆ ಇಂಥ ಬರ್ತಂತೇರು ಬರ್ತದೆ ಪತ್ತೇರು ಅವ ಐತೆ ಕರಿ ಹಾಪುಣತ್ತ ಕಪ್ಪು ಕರಿ ಹಾಪುಣ ಅವನ ಮಲ್ಪುಣ ತುಳ್ತಾನು ಅವಂತ ಮಲ್ಪುಣ ಮೈ ಮೈ ಹಾಂ ಅವು ಕಪ್ಪು ಮೈ ಅವು ಮಲ್ಪುಣ ಗೊತ್ತು ನನಗೆ ಸಂಜೀವನ್ನೇ ಕಟ್ಟಿದನು ಯಥೋ ಕ್ಷೇತ್ರ ಒಪ್ಪುಂಡು ಐಟು ಇತ್ತೆಗಳು ಒಂಜಿ ಒಂಜಿ ನೆನಪುರಿ ಒಂಚಿತ್ರ ಕ್ಷೇತ್ರದ ಒಂಜಿ ಅದು ಪುದಾರ ಪನೋಡ ಇರು ಪುದಾರ ಪನೋಡ ಓಲ್ ಮಾಡ ಕಟ್ಟದಾರು ಕಟ್ಟ ಮಸ್ತ್ ಕುಡ್ದು ಕಟ್ಟದಾರ ಮಸ್ತ್ ಕಟ್ಟದೆ ಬರ ಮತ್ತೆ ಒಂಜಿ 3-4 ವರ್ಷ 2 ವರ್ಷ ಅಂತ ಕಟ್ಟುವೆ ಮಕ್ಕ ಕುಬ್ಬುಡುಪ ಬೇತ ಜನ ಹೊಲ್ಪರು
ಅಲ್ಲ ಹಾಕೊಂಡು ಮಾಡ್ತಿದ್ದಾರೆ ಅದು ಮುಮ್ಮೂರು ಸಂಜೆ ಕಟ್ಟುವಂತೀನಿ ಒಂದು ಪೇರು ಒಂದು ಪಂಜುರ್ಲಿನ ದೈವಾಡು ಮಾತ ಮಾರಿ ಮಲ್ಲ ಅವಂಜಿ ಪುದರ್ ಸಂಜೀವನ ಇತ್ತೆ ಚಾಕ್ರಿ ಮನ್ಪೋರ ಇತ್ತೆ ಇದ್ದೇನು ಮಲ್ಪುದ್ದೇನು ಬಂದ ಏನು ಕಾರ್ ಬೇನಾದ್ರೆ ಕಾರು ಇಂಚ ಕಂತಿ ನಾವು ಅವು ಕಂತಿದ್ದು ಸೆಪ್ಟಿಕ ಬಂದಂಗೆ ಶುಗರ್ ಬರತ್ತನತ್ತ ಈ ನಿದ್ರೆಲ್ಲ ಪುರ ಕಜ್ಜೇರಿನ ಪುರ ಈ ನಿದ್ರೆಲ್ಲ ಕಜ್ಜೇರಿ ಮಾಡೋದು ಕಾರು ಪುರ ತೋರಾಂಜಿ ಅಲ್ಲಿ ಮರ್ದು ಮಾಡ್ಕೊಂಡ್ರೆ ಆಯ್ತು ಕಾರು ಕಟ್ ಮಾಡ್ಬಿಡೋಣ ಅಂತ ಡಾಕ್ಟ್ರ್ನಲ್ಲಿ ಒಂಜಿ ಡಾಕ್ಟ್ರ್ ಅವ್ರು ಸಷ್ಟು ಪುರ ಮಾಡ್ತದಾದ್ರೆ ಒಂದು ಕಾರು ಪುರ ಹೊತ್ತದು ಬ್ರೇಲ್ ಕಟ್ ಮಾಡ್ತಾರೆ ಆಯ್ತು ನಾನು ಇದನ್ನು ಅವಳು ಕೆಲವು ಡಾಕ್ಟ್ರ್ನಲ್ಲಿ ಮತ್ತೆ ಪೂರ ತೆಗೆದು ಇದಮ್ ತಂದು ಚಾಕುನಿಂದ ಗುರ್ತಾಬಾರ್ದೇವೆ ಕಾರ್ ಕಟ್ ಮಾಡ್ತಾರೆ ಅಂದ್ರೆ ಒಂದು ಅಜ್ಜನ ನೋಡು ದೀಪ ಬರ್ತಾರೆ ಒಂದು ಬರ್ರೆ ಹಾಕೊಂಡೆ ಕಾಲು ಇದ್ದುಂಡ ಕೈಟ್ ಬತ್ತೊಂದು ಪಿದಾಯಿ ಬರೋಲ್ಲ ತಾರೋಟು ನೂತಂಜಿ ಅನಪ ಅನಪ ಪೈಸಾ ತಂಜಿ ಬೂತ ಕಟ್ಟಿಯನ್ನ ಒಂಜಿ ಮುಡಂತ್ಯಾರಡು ಅವು ಒಂಜಿ ಮಕ್ಕಳಿಗೆ ಅನೆ ಕಟ್ಟೋಡು ಉಂಡು ಒತ್ತ ಆ ಪೂಜೆ ಬನ್ನಲ್ಲ ಅಜ್ಜಿ ಅವು ಹೀರೆ ಕಟ್ಟೋಡು ಕಾವಾಲೆ ಬಣ್ಣ ಪಾಡ್ದು ಒಂಜಿ ದುಂಪು ಇರಬಹುದು ಹಣಿ ಪಾಡ್ದು ಕೊಯ್ಯಾರ್ತದೆ ಅವು ಹೀರೆ ಕಟ್ಟೋಡು ಉಂಡು ಅವಕ್ಕಳು ಇಲ್ಲಿ ಗಾಡಿ ಮಲ್ತೊಂದು ಬೈದುಂಡು ಎಲ್ಲ ತೊಂಬಾರೆ ಒಕ್ಕಳು ಒಂಜಿ 4 ಗಂಟೆ ರಾತ್ರಿಗೆ ನಾ ಪಂಜುರ್ಲಿ ನಮ್ಮ ಪೇರಿಂದು ಇಲ್ಲ ಗಾಡಿಯಲ್ಲಿ ಇಲ್ಲಿ ಕಂತದ್ದು ಬಿಡ್ದು ಹೋಗ್ತೇನೆ ಕರಿ ವರ್ಷ ಒಂದೇ ಅಂತ ಕರೆಕ್ಟ್ ಬಂದಂಗೆ ಶುಗರ್ ಬಿ ಪಿ ಉಂಡತ್ತ ಒಂದೇ ಒಂದು ಹಾಕೊಂಡು ಡಾಕ್ಟರ್ ಬಂದು ಹೆಚ್ಚು ನಡಪೆರವಳ್ಳಿ ಬಂತೇವೆ ನಡಪೆರವಳ್ಳಿ ಅಂತ ಒಂದು ನಾನು 2 ಸಲ ತೆರೆದಿದ್ದು ಬೂರಿಯಾನು ಒಂಚಣ್ಣ ತಿರ್ತು ಬರ್ದುಜಿ ಮುಂಚೆ ಜಗಲಿಗೆ ಪಿರ ಬೂರಿನಿ ಅವ್ರು ಡಾಕ್ಟರ್ ಮಕ್ಕಳು ತಿರ್ತು ಬರ್ದುಂಡ ಒಂದು ಗತಿ ಅಂದ್ವಿ ಸೈಡ್ ಬರ್ತುಂದು ಅವನು ಪರ ಒಂದು ಪರ ದೈವಗಳೇ ಕಾತೊಂದು ಅಂತ ಕಟ್ಟ ಅನ್ಪೇರು ಯಾವ ಕಟ್ಟುಜಿ ತರದಿರ್ಗುಂಡು ಪರ ಕಟ್ಟಿಬೇಕು ನಮ್ಮ ಅಮ್ಮ ಅನ್ನ ಪಕ್ಕ ಅರ್ಧೋಡು ಫೀಲ್ ಅಂಚೆ ಅಂಚಂದು ಅಂತ ನಮ್ಮ ಕಟ್ಟಜ ಉದಂತು ಪರ ಪುರ ಮಗೆ ಕಟ್ಟೆ ಪಕ್ಕ ಬೇತ ಜನ ಪರ ಅದಿಂಜ ಬತ್ತೊಳ್ತಂಡೆ ಇತ್ತೆಲ್ಲ ಪಟ್ಟಿ ಬರೋದೇ ಅಂದೆ ಅದು ಕೊಡತು ಮಾಡಿ ನಿಂತಿತ್ತು ಮುಟ್ಕೊಂಡು ಬಟರ್ ನಕ್ಕಳು ಸ್ವಲ್ಪ ಮೊಟೊಟ್ಟು ಅವನಿತ್ತು ಅವಾಗ ಮಗೆ ಎಲ್ಲ ಕೂಡ ಒಂದು ಜನ ಮಾಡ್ತೈತೆ ಹಾಕಲಿ ಏನು ತಗೋದು ಮತ್ತೆ ಒಂದು 27 ತಾರೀಕಿಗೆ ಒಂದು ಆಜಿ ಬತ್ತದ ಕಾಲೊಂದು ಅವಳು ಮೂಲೆ ಕೊಜೆ ಗೊತ್ತು ಸೆಟ್ಲ್ ನಕ್ಕಳು ಅವಳು ಅವಳ ಪುರ ಏನು ಉಂಟು ಮಾತ್ರ ಪೂರ ಜನ ಮಾಡ್ತಾರೆ ಮಗೆ ಬೇತ ಜನ ಪುರ ಮಾಡ್ತಾರೆ ಬಹುಶಃ ಪ್ರಾಮಾಣಿಕವಾದ ಒಂಜಿ ನಿಷ್ಠೆಡ್ ಬೇಲೆ ಮಂದಿ ನಿಶ್ಚಿತನ ವ್ಯಕ್ತಿತ್ವದ ನರಮಾನಿ ಶ್ರೀಯುತ ಬೈಲು ಸಂಜೀವನಿ ಬಹುಶಃ ನಮ್ಮ ಆ ದೈವಾರಾಧನದ ಕಲಟ್ಟು ಪಾರ್ಧನದ ಪೊರ್ಲು ಬಾರಿಯು ಯಾಪನ್ನಾಗ ಇಡೀ ಒಂಜಿ ದೈವದ ಆ ಪುಟ್ಟು ಪುರಾಪುನು ಆ ಪಾರ್ಧನ ನಂಗೆ ಕಲ್ಪ ಅದು ಸಂಜೀವನ ಆ ಪಾರ್ಧನದ ಪೊರ್ಲುನವರ ಕೊಡೋರಕ್ಕೆ ಏನು ನೋಡಿ ಈಗ ಕೊಡ್ತು ಅಯ್ಯಕ್ಕೆ ನೀನೇ ಮಗ ಬೀರಲುತ್ತೀಲೆ ಬಿರಂಗು ಬಿರ್ಮೇಲೆ ಕಸುತ್ತೀಲೆ ನಮ್ಮ ಮೈಮೆ ಕಂಟೆ ಜೊತ್ತೀಲೆ ಕೈ ಬಿಕರದಾನ ಕುಟುಂಬ ಮೊನೆ ಮಾತಿರುತ್ತಿ ಬರ್ಪಿನ ಸಮಯೋಳು ಚಮಡಿ ಬುಟ್ಟಾನ ಮಾಡೀಗ ಸತ್ರ ಕಲಾಲ ಬಂಟಾನ ಕಲ್ಕುಡೆ ಬುಟ್ಟಾನ ಮಾಡಿದಾಗ ನಾ ಕೆಲ್ಲ ಬುತ್ತೇನೆ ಮಾರ್ನಾಡ ಒಂದೇ ಸೇರ್ಸೋಡು ಲಪ್ಪೆ ಪನ್ನಾಗ ಮುಳ್ಳೋಡುಗೇನ ಲಪ್ಪೆಲ್ಲ ತಿಳಿದೆ ಲಮ್ಮೆ ಪನ್ನಾಗ ಮುಳ್ಳೆ ದೈಗೆ ಸಾಪಣ್ಣ ಕೂರು ಸಂಬುಡದಾನೆ ಕಲ್ಕೂಡೆ ಉಳ್ತಪ್ಪೆದಾನಿ ಬಿಕ್ಕೂಡು ಅವರಿಯಮ್ಮದಾನಿ ಸಾಪುಡುಗೇನ ಪುಟ್ಟು ಬಲಿರನ ಬಾಲೆಲುಗೇನ ಗಾಮಿಡ ಏರೆ ಬಾಲೆಲು ದಾನೆ ರಾಜೇರಿ ಐನಿ ವಿಧನದ ಬಾಲಳಿಗೆನ ಕೈನಿ ಮುದಾದ ಪುರಪುರುದಾನ ಲೆಕ್ತಿನಿ ಗೌಡಲನಾಗ ಐನಿ ವಿಧನದ ಬಾಲಳಿಗೆ ಕೈನಿ ವಿಧನದ ಬೇಲಿನಿ ಪಂಡಿ ಕುರ್ದು ಲಪ್ಪೆಲ ಚಳಿದಿ ಗೌಗಳದಾನೆ ಕಡಬೋಲೆ
ಮಗಿದಾನೆ ಬರ್ಪುಂಡು ಕಟ್ಟದ ಬಿತ್ತಿ ಮೇಲಿರ ಜೋಡ್ದು ಬೇಲುಲ್ಲದಾನೆ ನಾಡಿದಿ ಅರಸು ಬರಿತಿನ ಬೋಲೆಡದಾನೆ ಬರ್ಪುಂಡು ಗೌಡೋಲನಾಗ ಪತ್ತಿ ಬೋಲೇನೆ ಕೈಯರದಾನೆ ಪತ್ತೇರಿ ಬಾಯರದಾನೆ ಓದೇರಿ ಗೌಡೋಲನಾಗ ಏರಿ ಬೋಲೆದ ಮಾನೇಡಗನ ಈ ತುಂಬುನೆ ಪೋಲಗನ ಯಾಮಿ ಪ್ರಭುಡೆ ಬರುವೆಂದಾನೆ ಬಂಡೇರಿ ನಾತನದಾನೆ ಪುರ್ಕೂಡು ಮಕ್ತಿನ ನೋಟು ಲಕ್ಕೇರಿದಾನೆ ಕಲ್ಕುಡೆ ಬಾಜಿ ಕುಟೇರೆ ಬಗಲಿ ಬಡೇರೆ ಬುಲಿ ಕುಟೇರಿ ತೊಟ್ಟಡಿ ಬಡೇರೆ ಲೆಕ್ಕನ್ನ ಕಲ್ಲು ಅಲಕನ್ನ ನೂರು ಬಾರ್ಯಾರ ಮಾಕಳಿ ಮಾಡು ಭೀಮಾನೆ ಕೋದಂಟಿ ಗಮಲು ಬತ್ತೇರಿ ಆತಿ ಬೆರಡುಪ್ಪು ಉಂಡುವನಾಥ ಮಲ್ತೇರಿಗಾಯ್ತ ಬಲ್ಮನ ಬೆರಿಯ ಸಿಂಗರದಾನ ಲಾಯರೆ ಬಲ್ಲಿ ಕುದಿಲೇನೆ ಲೆತ್ತೇರೆ ಬಲ್ಲಿ ಕುದಿಲೇನೆ ನಿಟ್ಟಂಡು ವಾಲೆಗನಾಗ ನನ್ನ ಲಕ್ಕಿದೆ ಬರ್ಪುಲಿಗೆನ ಗಂಟಪ್ಪ ಗೌಡು ಉಂಟೂಲಿಗೆನ ಏರಿ ಲಕ್ಕವಲೆತ್ತೋಲು ಇಲ್ಲಿ ಪೈನ ಲಕ್ಕವೇ ಇರಿ ಏನಿಗೆ ಬರುವಾರ ಇಂದಿಗಾನೆ ಕೇನುನ ಬಂಜೆ ಪುರ್ತುಡು ಎನ್ನ ಬಂಜಿಗೆ ಏಲಿ ತಿಗೋಲು ಸಿಗಬುಲು ದಾನಿ ಬತ್ತು ನೀಲಿಂದಿ ಪಂಡೋಲು ಗೌಲೋಲಾನಾಗ ಆತಿ ಬತ್ತುಗೋ ಕಲ್ಕುಡೆ ದಾನಿ ಪಂಪೇರಿ ಗೌಲೋಲಾನಾಗ ಕಡ್ತು ಬರೆತಿನ ಓಲೆದ ಬೇರಿ ಪತ್ತಿದಿ ಯಾನಿ ಪೋಪಿರಿ ಪತ್ತು ಬದಲಡೆ ವರ್ಷದ ಬೇಲೆ ಇತ್ತಿನ ಗೇನ ಗಾಜಿ ವರ್ಷೋಡು ಸಾಂಗಿವೆ ಆಜಿ ವರ್ಷದ ಬೇಲೆ ಇತ್ತಿನ ಗಾಜಿ ಚಿಗುರುಡು ಸಾಂಗಿದು ಬರ್ಪೆ ಬಂಡೇರಿ ಆಜಿ ಚಿಗುರುದ ಬೇಲೆ ಇತ್ತಿನ ಕಲ್ತೆ ಪೊಪ್ಪೆನೆ ಬಯ್ಯಗಿಯಾನೆ ಬರ್ಪಂದಿದಾನೆ ಬಂಡೇರಿ ಓಲೆದ ಬೇರಿ ಪತ್ತೋಲು ಗೇನ ಪೂಳ ಗೌಡು ಬೂವೇರಿ ಗೇನ ಗಟ್ಟದ ಮಿತ್ರೆ ಮೇಲಿರ ಜರಿಯಲಾನಾಗ ಬೆಲ್ಲ ನಾಡು ಬೆಲಗುಲ್ಲ ಸೀನೆ ಕಡ್ತು ಮುತ್ತರ್ಲೆ ಪಟ್ಟು ಗೌಡು ಲಾನಿಗೆ ಪೋಯಾರ ಅವು ಸಂಜೀವನ ನಮ್ಮ ಕತ್ತಲ್ ಸರ್ ಉಳ್ಳಿ ದಯಾನಂದ ಕತ್ತಲ್ ಸರ್ ಬಹುಶಃ ಬೇತೆ ಬೇತೆ ಕಡೆಟಿ ದಯಾನಂದ ನಮ್ಮ ತೂಪಾರಿ ಇರ್ನ ಬಗ್ಗೆ ಭಾರಿ ಅಭಿಮಾನ ರೆಗ್ಲ ದಯಾನಂದನ ನಮ್ಮ ಸಂಜೀವನ್ನೇ ಉಳ್ಳೇರು ನಮ್ಮ ಒಟ್ಟಿಗೆ ಇರ ರಡ್ಡು ಪೊಲ ರಡ್ಡು ಪಾತಿರೋಡ ಸಂಜೀವನ್ನೇ ತುಳುನಾಡು ತೆಗಿನ ಶ್ರೇಷ್ಠ ನಲಿಕೆದ ಸೇಡು ಅರುವರಿ ಗಾಯಕಂಡ ಒಂದು ಕೊಡ್ತದೆ ಓರ್ದಪ್ಪು ನೇಮಡು ಸಂಜೀವನ್ನಾಗಿ ಭಾರಿ ಕೊಟ್ಟಾರೆ ಮಾತು ಕೊಂಡದಲ್ಲಿ ಇಂಕಲ ಏನಾದ್ರು ದೈವದ ಕಂಡ ಕಾರ್ಯಕ್ರಮ ಸಂಜೀವಣ್ಣನ್ನು ಕೊಲ್ಲಾಯಿದೆ ಓರ್ದಪ್ಪು ಪಾತ್ರನ ಆನಿ ಒಂದು ಅಂತ ಒಂದು ಕಾರ್ಯಕ್ರಮದಲ್ಲಿ ಸೂಚಿನ ಮರೆಯನ್ನು ಕಾತುಕೊಂಡು ಜನಕ್ಕೂ ಅನ್ನ ಬಗ್ಗೆ ಕೊಡ್ತಿನ ಪ್ರತಿಕ್ರಿಯೆ ಭಾರಿ ಅದ್ಭುತ ಮುಖ ಆರೊಂದು ನಿಷ್ಕಲ್ಮಶ ವ್ಯಕ್ತಿ ನನ್ನ ಪಪ್ಪನ ಕಾಲೋಡು ದಿಂಚಲ ಅಸಲು ಎನ್ನ ಪಪ್ಪನ ದಾರಿ ಆತ್ಮೀಯವಾಗಿದೆ ಸುಂದರಗಟ್ಟೆ ನಿರಂಜನ ಸ್ವಾಮಿ ದೇವಸ್ಥಾನದ ಮೇಲೆ ಕಲ್ಪನಾ ಕಟ್ಟಿ ಮುಖ ಸಂಜೀವನ್ನಾಗಿ ಮೋಸವಂತನೆ ಲಾಭವನ್ನು ಕಟ್ಟಿ ಆರೋಗ್ಯ ಇನ್ನು ಮಾಟ ನಂತರ ಬಲಿಮೆ ಒಂದುಪುರ ಮಲ್ಪನೆ ಅಂಚಿತ್ತಿನ ಪುರದ ದಾಲಗುಚ್ಚಿ ಈಗ ನೇಮದಾರ ನೇಮದವಳು ಈ ಮುಟ್ಟಾದಕ್ಕೊಂದು ಸಂಬಳ ಬಂದ ಅಭ್ಯಾಸ ಇದೆ ಅವು ಭಾರಿ ದಾಕ್ಷಿಣ್ಯದ ಜನ ಅಂತ ಮುಪ್ಪಿರ್ತಾರೆ ಅನ್ಸದು ಭಾರಿ ದಾಕ್ಷಿಣ್ಯದಾರ ದೇವರ ಬಯಟ ಮೆರೆಗಿದ್ರು ಟೆಂಪಲು ಖುಷಿದಾದಕ್ಕಿಂತ ಯಾನ ಮೆರೆಗಿ ಸಂಸ್ಕಾರ ಭಾರತದ ಅವಾರ್ಡ್ ಬೆಟ್ಟದು ಕೆಲವು ರಣಮೂಜಿ ಸನ್ಮಾನಗಳು ಮಾಡ್ತಾರೆ ಪಟ್ಲಗಾರನ ಸನ್ಮಾನ ಆರೋಗ್ಯ ಶಿಕ್ಷಣ ಮೆರೆಗೆ ಬೆಟ್ಟದ ಕೊಟ್ಟ ಬಂದ ಮೇಲೆ ಯೋಗ್ಯತೆ ಸಂಜೀವನಿ ಬಾರಿ ಮುಂದಾಜನು ನನ್ನ ಒಂದು ಫ್ಯಾಮಿಲಿಗಳ ಬಾರಿ ಬರಕತ್ತೊಂದು ಒಂದು ದ್ವೀಪದ ಅನ್ನೋದು ಸಾರಿಕ್ಕಿನ ಕೊಂಡಲ್ಲ ಹಾಗೆಲ್ಲ ಪೂರ ಕರೆಕ್ಟ್ ಇಜ್ಜಿ ಕಾಪಾಡಿ ಇಜ್ಜಿ
ಸ್ವಲ್ಪ ಆರೋಗ್ಯದ ಸಮಸ್ಯೆ ಎಲ್ಲ ಆಸಲು ಬಾರಿ ಬೇಕರೆ ಸಂಜೀವನ ಈರ್ಲ ಪಾತಿಯಲ್ಲ ಕತ್ತಲ್ ಸರ್ ನೇಮದ ಕಲಿಪುರ ಒಂದು ಆದರ್ಶ ಮನದ ನೇಮ ಕಟ್ಟಲು ಅಂದಪ್ಪ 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 ನನ್ನ ಸಂಜೀವನ ಉಳ್ಳಿ ಪಾತಿರ್ಲ ಇರ್ಲ. ನಮಸ್ಕಾರ. ನಮಸ್ಕಾರ ಬೊಕ್ಕ ಎಂತ ನಮ್ಮ ತುಳುನಾಡು ತುಳುನಂಚಿತ್ತಲ್ಲಿ ಪ್ರಖ್ಯಾತ ಯೂಟ್ಯೂಬ್ ಚಾನಲ್ ನಮ್ಮ ಸೊಲ್ಮೆ ಚಾನಲ್ ಒಂದು ಬಾರಿ ಏನಾಡು ವೈದ್ಯರನ್ನ ಒಂದು ಬಾರಿ ಎಟ್ಟೆ ನಮ್ಮ ವೈದ್ಯ ವಿಷಯದಂತ ತಿಳ್ಕೊಳ್ಳೋದಿಲ್ಲ ಪೆನ್ಷನ್ ಸಂಜೆ ಸೌಖ್ಯನ ಸೈಕಲ್ ಸೈಕಲ್ ಅವನ ಕಾಂಡದ ಆರೋಗ್ಯ ಉಂಟು ಆರೋಗ್ಯ ಆರೋಗ್ಯ ಉಂಡು ಅಂತ ಒಂದರಜ್ಜಿ ದೇವರು ನಡಪೋ ಆದಿನಾಥ ಅಂದು ಹೌದೇನದನ್ನ ಸೋಲ್ಮದೇವ್ರಿ ಅವನೇ ಬಹುಶಃ ಪ್ರತಿಯೊಂಜಿ ದೈವರಾಧಕ್ಕೆ ಇರ್ಲ ಗಿರ್ಮನಿ ಪುದರ್ ಬಂದಿನ ಒಂಜಿ ಕಲ ಇಜ್ಜಿ ಅವನಾಗ ಎಲ್ಲ ಮತ್ತೆ ಒಂದು ಬಾರಿ ಉಂಡು ಹೆಂಗೆ ಮತ್ತೆ ಒಂದು ಅವ್ರ ಒಂದು ವಿದ್ಯೆ ಬಂದು ಅಕ್ಷರ ಪುರ ಪುಣ ಅಮ್ಮತ್ತಲ್ಲ ಜಮಕೋದಿ ಪುರ ಕಟ್ಟಿನ ನಂಗೆ ಬಾರಿ ಖುಷಿ ಪುರ ಪುರ ಹೋಗ್ಮಲ್ತ ನಮ್ಮ ಸೋಕಾಣವನ್ನು ಅವೊಂದು ಬಾರಿ ಖುಷಿ ಪುರ ಇಂದು ಸಂಜೀವನ ಯಾನಂಕೇನು ಇತ್ತ ಇರೆಗ್ ಅಲ್ಪ ಅಲ್ಪ ಕೋಲ ನೇಮಾನಗ ಬಾರ್ಷದ ಲೈಟಿಂಗ್ ವ್ಯವಸ್ಥೆ ಅವು ಒಂದು ಪುರ ಆಡಂಬರ ಮಸ್ತ್ ಉಪ್ಪು ದುಂಬುದ ಕಾಲ ಆ ಲೈಟಿಂಗ್ ವ್ಯವಸ್ಥೆ ಬರುತ್ತಲ್ಲ ದುಂಬು ಉಳ್ತು ಗ್ಯಾಸ್ ಲೈಟ್ ಹೊತ್ತ ಅಂತ ಸಣ್ಣದ ಇದು ಗ್ಯಾಸ್ ಲೈಟ್ ಇಲ್ಲ ಗ್ಯಾಸ್ ಲೈಟ್ ಇತ್ತೆತ ಬರ ಡೆಕೋರೇಷನ್ ದುಂಬಿತ್ತು ಜೊತೆಗೆ ಅದು ಇಲ್ಲಿ ಪುನಃ ಬರೋದು ಮಲ್ತೊಂದು ಪುನಃ ಈ ಜಾನ ಬರ ಗ್ಯಾಸ್ ಲೈಟ್ ಗ್ಯಾಸ್ ಲೈಟ್ ಕೊಳದೊಳ ಪುರ ಎತ್ತೆ ಕೊಟ್ಟು ತಪ್ಪ ಇಲ್ಲಿ ಪುನಃ ಅಲ್ಲ ಇಲ್ಲಿ ಪುನಃ ಕಾಲದಲ್ಲಿ ಪುನಃ ಗ್ಯಾಸ್ ಲೈಟ್ ఒక యాన కట్టుంది పున్నల కల గ్యాస్ లైట్ ఇట్లా కరెంటు బరదాలది బరదాలది ಒಂಜಿ ತುಯರಣೆ ಬಾರಿ ಪೊರ್ಲಾವು ಅದು ನಂದು ಅದೇ ಅಪ್ಪ ನೆಲಟು ಕೊಲ್ತು ಅಂತೀರ ಅಂದಪ್ಪಾಗ ಕೋಲನೆ ಅಂದು ಭಗವಂತ ಚಾರ್ ಬರ ಅಪ್ಪಾಗ ಆತು ಚಾರ್ ಮಾತಾಡು ಬೇಂಚಿ ಬೇಂಚಿ ಬರಪ್ಪಳು ಕುಳ್ಳರೆ ಬಕ್ಕಂತಾರ ಈ ಜೋಕುಳು ಮಂಜೋಳು ಬರಬತ್ತ ನಾ ಪುರ ನೆಲಟುಗಳು ಅಂತಾರೆ ಹೊತ್ತೈತಿ ಇತ್ತೆ ಎಂಕಲ್ಲ ಪಾಲ ಫೋಕಸ್ ಲೈಟ್ ಪುರ ದೀಪರತ್ತ ಅವು ದಿವಸ ಕಣ್ಣು ಹಾಕೊಂಡು ಮರ್ಕಾಪಿನ ಜಾಸ್ತಿ ಐತಿ ಎಂಕಲ್ಲ ಐದು ದಪ್ಪ ಮೋನೆಗೆ ಹಾಕೊಂಡು ಅವು ಕುಳ್ಳೆರ ಜಾಯ್ತು ಬರ അതിന് ಪುರ ಪಾಡತ್ತು ಅನ್ಬೇಕು ದಪ್ಪ ಅಲ್ಲಿ ಒಂದು ಮಾತ್ರ ಟಿ ವಿ ಲೈಟ್ ಪುರ ಒಂದು ದೈವದ ಕಲೊಟ್ಟು ಸಂಜೀವನ ಕೇಪುಲ ಪುರಪಾಗ ಭಾರಿ ಮಲ್ಲ ಮಹತ್ವ ಅಂದು ಅಂದಂದು ಕೇಪಳಪ್ಪು ಕೇಪಳಪ್ಪು ತೋಡ ನೀರು ಬಂದ್ಬಿಡೋದು ತೋಡ ನೀರು ಬಂದ ನಮ್ಮ ಮಣ್ಣು ತೋಡಜ ತೋಡಿ ಬೊಕ್ಕತ್ತ ಈಗ ಗೋಯಲು ಅಂತೀನಿ ತೋಡ ನೀರು ಬಂದ ಮಣ್ಣು ಹೊಕ್ಕುದು ನಮ್ಮ ಗುರಿ ಮಂತ್ರ ಐತೆ ಬತ್ತ ನೀರು ಅದಕ್ಕೆ ತೋಡ ನೀರು ಗುಡ್ಡದ ಹುರುಪ ಒಂದು ಬಂದ್ಬಿಡ ಕೇಪುಲ ಪುರಪ ಇಜ್ಜಿಂದ ಸಾಧ್ಯನೇ ಕೇಪಳಪ್ಪು ಒಬ್ಬ ಒಂದು ಪೂದಕ್ಕೆಲ್ಲ ಬರೋ ಕೇಪಳಪ್ಪು ಎಂಕಲ ಕಟ್ಟೆ ಎಲ್ಲ ಬರ ಕೇಪಳಪ್ಪು ಎಂಕುಳಿಂತ ಹೊಲತ್ತಿಂದ ಪೋದು ಗುಡ್ಡೆ ಹೋದಂತ ಕುಯ್ಯೊಂದು ಬರ್ಪಾಗಳು ಅವು ಎಂಕುಳೆ ರೆಡಿ ಮಾಡ್ಕೊಂಡು ಅವು ಅವಳು ಕೊಡ್ತೀನತ್ತೆ ಎಂಕುಳೆ ಕೇಪಳಪ್ಪು ಎಂಕಲ್ನ ಎಂಕುಳೆ ರೆಡಿ ಮಾಡ್ಕೊಂಡು ಇತ್ತೆ ಪೂರ ಅವು ತಗೊಳ್ಳು ಇತ್ತೆ ಪೂರ ಹಬ್ಬಲಿಗೆ ಮಲ್ಲಿಗೆ ಒಂದೇ ಬರುತ್ತೆ ಅದು ಮುಖ್ಯ ಕೇವಲ ಹೂವು ಅವಡೆ ಬಹುಶಃ ಆ ಒಂಜಿ ತುಂಬುದ ಕಾಲದ ಆ ಒಂಜಿ ದೈವಾರಾಧನೆದ ಒಂಜಿ ಕಾಲ ಅತ್ತನಾಂಡ ಇತ್ತೆ ಮಾತ ತೂನಾಗ ಇಂಕ ದುಂಬು ಮಾತ ಇತ್ತೆ ನಂಗೆ ಇಲ್ಲಾಡ್ಕೊಳ್ದೆ ಕೋಲ ತಗೋಲಿ ಟಿವಿ ಲೈವ್ ಉಂಡು ಎಲ್ಪೋನ್ ಇಟ್ಟು ಪೂರ ದುಂಬು ಒಬ್ರು ದಾಲೇಜ್ ದುಂಬುಜ್ಜಿ ಈ ಕ್ಯಾಮರಾ ಬತ್ತನ ಕೊಳಿಜ್ಜಿ ದುಂಬು ಕ್ಯಾಮರಾ ಬತ್ತನ ಕೊಳಿಜ್ಜಿ ಟೆನ್ಷನ್ ಅಂತ ಗೊತ್ತಿಲ್ಲ ತೆಲ್ಲಲೆ ಕೊಳೊಂದು ಪೂರ ಮತ್ತೆ ನಮ್ಮ ದೈವ ಒಂಜಿ ಕೋಲಾನಗ ದೈವ ಕೋಲಾನಗ ನಮ್ಮ ಪೋದು ಉಂಟದು ಒಂಜಿ ಕೈ ಮುಗಿದು ಪೂರ ಉಂಟದು ಮಲ್ಪ ಪೂರ ಮಲ್ಪ ಇತ್ತ ಪೂರ ಈ ಟಿ ವಿ ಪೂರ ಬರ್ತದೆ ಅವೇನು ತೂನಾಗ ಮತ್ತೆ ಕಾರ ಮೇಲೆ ಕಾರ್ ಮಾಡ್ಕೊಳ್ಳೋದು ಅದ ತೂಲಗತ್ತೆ ಟಿ ವಿಲು ತೂನ ಕಾರ ಮೇಲೆ ಕಾರು ಮಾಡ್ಕೊಳ್ಳೋದು ಅವ್ಳು ದೈವದ ನರ್ತ ಅಮೊಂದಿಪ್ಪನಾಗ ನಮ್ಮ ಪೋತನಾಗ ಒಳ್ಳೆ ಒಂದು ಪೂರ ಕೈ ಮುಗಿದು ಅದೇ ಎತ್ತು ಬದಲಾವಣೆ ಅಂದು ಅವೇನೇ ಕಡೋರು
ಅದು ಮೂಲ ಕಾಲಕ್ಕೆಲ್ಲ ಇತ್ತದಾಗಿಲ್ಲ ಮಸ್ತ್ ಬದಲಾವಣೆ ಆತನು ಲೇಪನಗ ಚೌಕಟ್ಟು ಮೀರ್ದು పోతు చేరండ ಜನಕ್ಕೂ ಒಂಚೂರು ತೂಪಿನ ಚೌಕಟ್ಟು ಮೀರ್ದು ಅಂದು ಬಂತು ಮಲ್ಪೂರು ಪಕ್ಕ ಎಲ್ಲ ಪನ್ಪಿನಿಗೆ ಅక్కడ ಮಲ್ಪನಿಗೆ ಕೆಲವು ವೀಡಿಯೋ ಪೂರ ಮಲ್ಪೂರು ಕೊಲ್ಲದ ಪೂರ ನಾನು ಪನ್ಪಾಯನ ವೀಡಿಯೋ ಪೂರ ಮಲ್ಪನಲ್ಲ ಇಂಚ ಪೂರ ನರ್ತಾನ ಅಂದು ಪೂರ ನಲಿಕೆ ಅವನ ಪೂರ ಅನ್ನ ಪೂರ ಮಲ್ಪೊಲಿ ಈ ಪಾತ್ರೆ ಕುಳ್ಳಾಗ ವೀಡಿಯೋ ಮಲ್ಪಾರೆ ಬೆಳ್ಳಿಂದು ಆಯ್ತು ಪಾತ್ರೆ ನಟ್ಟು ಚಿಕನ್ ತಿಂದ ಅವು ಕೂಡ ಪ್ರಚಾರ ಪೂರ ಅವಾಗಲೂ ಆ ಪಾತ್ರೆ ತಪ್ಪೋತಾವು ಆಯ್ತಾ ಬಂದಾಗ ಚರ್ಚೆ ದಾಪಣ ಅವಿ ದಾಪಣ ಸೊಲ್ಮೆ ಚಾನಲ್ದ ಪ್ರತಿಯೊಂದು ವಿಡಿಯೋ ಸ್ಟಾರ್ಟ್ ಆಪ್ ನಡೆದು ಮೆಂಕುಲಂಜಿ ಬರೆದು ಪಾಡ್ದ ನೇಮ ಕೋಲ ಅನಾಗ ಕೈಟಿತ್ತಿನ ಮೊಬೈಲ್ ಬರಿಕಿದೆ ಇದು ಅವೇ ರಡ್ಡು ಕೈಟ್ ಜೋಡಾದು ಭಕ್ತಿ ಕೈ ಮುಗಿ ಬಹುಶಃ ಒಂಜಿ ಭಕ್ತಿ ನಮ್ಮ ಮೊಬೈಲ್ದ ಕ್ಯಾಮರಾದ ಕನ್ನಡತ್ತೆ ಉಡಲ್ಡಿತ್ತನ ಮಾತ್ರ ಭಕ್ತಿ ಇತ್ತೆದ ಜನರೇಷನ್ ಅಂಚುಂಡು ಇತ್ತೆ ನಂಗೆ ಟಿ ವಿಡ್ಲ ತಗೋಲಿ ಚಿತ್ರ ಮಂದಿರಡ್ಲ ತಗೋಲಿ ಪಿಕ್ಚರ್ಗ್ಲ ತಗೋಲಿ ದೈವಾನ್ ಮೆರವಣಿಗೆ ತಗೋಲಿ ಸ್ಟೇಜ್ ತಗೋಲಿ ಬೊಕ್ಕ ಗೊತ್ತ ಕೆಲವು ಪನ್ಪೇನು ಜನಗಳಿಗೆ ಅದಲ್ಲಿ ಈ ಫೋಟೋ ತಿಪ್ಪುನು ಫೋಟೋ ತಿತ್ತದು ಬ್ಯಾನರ್ಡ್ ಬಾನು ಮತ್ತೆ ಒಂಜಿ ಕೊರ್ದ ಬಂದು ಫೋಟೋ ಅವು ಬ್ಯಾನರ್ಡ್ ಪಾಡ್ಬೇಕು ಫೋಟೋ ಕೊರ್ದ ಬಂದು ಅಂದತ್ತ ಅವಕ್ಕ ಜನಕ್ಕೂ ತೊಗೊಂಡು ಅವು ಸಂಜೆ ಪಟ ಅಂದು ಕೊಡದ ಬಂದು ಪಟ ಒಂದು ತೀರಿ ಐಕೆ ಮಾಡ್ತಾ ಒಂದು ಬ್ಯಾನರ್ ಮೂರ ಪಟ ಬಾಟದಲ್ಲಿ ಬಂದ್ಬಿಡಿ ಖಾಲಿ ಮೂಗತ್ತಲ್ಲ ಕಟ್ಸಾಲದ ಒಂದು ಮಾತ್ರ ಇಟ್ಟು ಚಿತ್ರ ಇಟ್ಬಿಡುತ್ತದೆ ಮುಂಚೆ ದೈವದ ಒಂದು ಚಿತ್ರ ಇಟ್ಬಿಡುತ್ತದೆ ಆಮೇಲೆ ಕೆಲವು ಜನಕ್ಕೆ ಬಂತು ಬ್ಯಾನರ್ ಪಟ ಬಾಟ್ರೆ ಬೆಲ್ಲಿ ಇತ್ತೆ ಕೆಲವು ಕ್ಷೇತ್ರ ಅಲ್ತ ಆಡಳಿತ ಮಂಡಲದಕ್ಕೂ ಒಂಜಿ ನಿರ್ಧಾರ ಬೈತೀರಿ ಎಂಕಲ್ನ ಕೋಲ ನೇಮನ ಗೇರ್ಲ ಮೊಬೈಲ್ ಬರ್ತಾರೆ ಬಲ್ಲಿ ವಿಡಿಯೋ ಬರ್ತಾರೆ ಅವ್ರು ಬಾರಿ ಎಡ್ಡೆ ನಿರ್ಧಾರ ಇಂಚಿತ್ತಿನ ನಿರ್ಧಾರ ಪ್ರತಿಯೊಂದು ಕ್ಷೇತ್ರ ಆಂಡ ಬಾರಿ ಪೊರ್ಲು ಮೊಬೈಲ್ ಕ್ಯಾಮರಾ ಮಾತ ಅವತ್ತು ತೀ ರಾಹುಲ್ಗಳನ್ನ ನಮ್ಮ ಪುರ ಅಂಡ ಅವು ಮೊಬೈಲ್ ದೆಪ್ಪರೆ ಬಿಟ್ಬಿಟ್ಟು ಫೋಟೋ ದೆಪ್ಪರೆ ಬಿಟ್ಬಿಟ್ಟು ಮೊಬೈಲ್ ಪತ್ತೆ ಫೋಟೋ ದೆಪ್ಪರೆ ಬಿಟ್ಟು ನಿಜವಾದ ಬಲ್ಲಿ ದೆಪ್ಪರೆ ಬಲ್ಲಿ ಇತ್ತೆ ಪೂರ ಇತ್ತೆ ತುಂಡು ಇತ್ತೆ ಪಕ್ಕ ಮ್ಯಾಮ ಮಲ್ಪೊಡು ಬುಜ್ಜಿ ಕೊಲ ಮಲ್ಪೊಡು ಬುಜ್ಜಿ ಅವಿ ಟಿ ವಿ ಅವಿನೇ ಪಾಡುతుండ ಅಂದೆ ಅಂದೆ ಹೊರ ಮಲ್ತಂದು ಕೊಲ ಪಕ್ಕ ಅವನೇ ಟಿ ವಿ ಕೂತು ಅವೇನು ತಗೊಳ್ಳಿ ಕೊಲ ದುಂಬುದ ನೆಟ್ಟು ಒಂಜಿ ಪಾತ್ರೆ ಎತ್ತನ ಓಲೆ ವಾ ರಾಜ್ಯಡ್ ಇಪ್ಪಾಡು ಕುಟುಂಬದ ಕೋಲನ ಬರೋಡು ಬರೋಡು ಇತ್ತೆ ಅಂಚತ್ತಿ ಇತ್ತೆ ಅಲ್ಪ ಕುಲ್ದ್ರ ತೂಲಿ ಟಿವಿ ತೂಪೇರು ಅವು ಅಂದ್ಬಾರ್ದು ಕೆಲವು ಬರ್ಪೇರು ಫಾನ್ ಮಾಡ್ತೇವೆ ಬಂದ್ಪೇರು ಎಂಕ್ಲೆ ಫಾನ್ ಮಾಡ್ತಾ ಬಂತು ತನ್ನ ಕಟ್ಟೊಂದು ಪ್ರಯತ್ನಾಗ ಸಂಜೆ ಮಾಂಗ್ ಟಿ ವಿಲಿ ಬೈದಾನೆ ಸ್ವಲ್ಪ ಭಾರಿ ಸ್ಟೋಕ್ ಆಗ್ತದೆ ಬಂದು ಹೆಂಗೆ ಫೋನ್ ಮಾಡ್ತಾ ಅಂತೇಳಿ ಮತ್ತೆ ಎನ್ನನಾಗ ಒಂಜಿ ಇಕಡೆ ಆತ ಇಷ್ಟೇಡ್ ಮತ್ತು ಬೇಲೆ ಮಂದಿನಕುಲು ಇತ್ತದೆ ಸಾಮಾಜಿಕ ಜಾಲತಾಣ ಬರ್ತದೆ ಆ ಭಕ್ತಿ ನಿಷ್ಠೆ ಮಾತಲ್ಲ ಒಂಚೂರು ಅಂಡ ಉಡಲ್ಡು ಭಕ್ತಿದಿಂದ ದೈವ ಏಪಲ ಕೈ ಬಿಟ್ಬಿಟ್ಟು ಉಡಲ್ದ ಭಕ್ತಿ ಮುಖ್ಯ ನನಗೆ ಬಹುಶಃ ಬಯಲ್ದ ಸಂಜೀವನ ಸಂದರ್ಶನ ಮಲ್ಪೋಡು ಬಂದ ಎಂಕಲ್ನ ಕಮೆಂಟ್ ಇಡ್ಲ ಕೆಲವಾತು ಜನಕ್ಕೂ ಪಾಡು ನಿತ್ಯ ಪ್ರತಿಯೊಂದು ವೀಡಿಯೋ ತೂನಾಗಲ್ಲ ಅಣ್ಣ ಎಂಗ್ಲಿಗೆ ಎಂಚ ಸಂಪರ್ಕ ಮನ್ಪುನು ಅರ್ನ ಇಲ್ಲಗೆಂಚ ಪೋಪಿ ಅವು ಮಾತು ಎಂಗ್ಲಿಗೆ ಗೊತ್ತಿಜ್ಜಂಡು ಅಂಚ ಶರಣನ್ನೆಂಜಿ 2-3 ದಿನ ತುಂಬ ಕಾಲ್ ಮಂತೀರು ಮತ್ತು ಇಂಚೆಂಚ ಒಂಜಿ ಬಯಲ್ದ ಸಂಜೀವನ ಒಂಜಿ ತೋರಿಸ್ಪಾವನ್ ಅಂಚ ಅದು ಶರಣನ್ನೇ ಪನ್ನ ಇಟ್ಟು ಗುರ್ತ ಮಲ್ತು ಕೊರೋನಾ ಇಟ್ಟು ಇಂಚ ಸಂಜೀವನ ಇಲ್ಲ ಬಾಕಿಲ್ ಬೈದ ನಮ್ಮ ಬಹುಶಃ ಎಲ್ಲಿಯಾರ್ದಿಂಚ ನಮ್ಮ ಶರಣ ನಿಮ್ಮ ಕೈಕಂಬಡಿ ಇತ್ತಿನ ಇರ್ತಾವರ ಬಯಲು ಸಂಜೀವನ ಒಂದು ಒಡನಾಟ ಮಸ್ತ್ ಉಪ್ಪು ಶರಣ ಯಾನು ಸಂಜೀವನ ಎನ್ನ ಸುರುತ್ತ ಬೇಲೆ ಎಂಜಿನ ಪನ್ನಾಗ ಯಾನು ಮಸ್ತ್ ಇಂಟರ್ವ್ಯೂಡ್ಲ ಬಂತೇನು ಯಾನು ಈ ಕಲಾವಿದ ಯಾವ್ಯಾಡು ದುಂಬು ಯಾನು ಗರ್ನಾಲ್ ದಕ್ಕೊಂದಿತ್ತೀನಿ ಎನ್ನ ಬೇಲೆನೆ ಕದಿನೆ ಬಿಡಪ್ಪನ ಗರ್ನಾಲ್ ಬಿಡಮ್ಮ ಏರ್ಲ ಇತ್ತಂಗೆ ನಾನು ಯಾನು ಬೇಲೆ ಮಂದೇನಿ ಪಂಡಾಪಗ ಓಲ ಸೋಷಿಯಲ್ ಮೀಡಿಯಾ ಇಜ್ಜಿ ಮೊಬೈಲ್ ಇಚ್ಚಿ ಎಂಕ್ಲೆ ಕರೆಕ್ಟ್ದ ಸ್ಟೇಜ್ ಇಜ್ಜಿ ಪ್ಲಾಟ್ಫಾರ್ಮ್ ಇಚ್ಚಿ ಇಲ್ಲದ ದಿನ ಪೋಡುಂದಾಂಡ ಅಮ್ಮಬೇ ನೋಡು ಅಂಚೆ ಗರ್ನಾಲ್ದೆ ತಂದೆ ಈ ಸಂಜೀವನಿ ಏತು ಕೋಡಿಡು ಕಡದೇರು ಆಯ್ತು ಅರ್ಧ ಯಾನು ಸಂಜೀವನ ಉಂಟು ಇತ್ತೆ ಗರ್ನಾಲ್ ಬಿಟ್ರೆ ಸಂಜೀವನ ಓಲ್ಕೊಳನ್ನ ಕಟ್ಟು ಸಂಜೀವನ್ನೇ
ಎಂಚ ಅರಿಗೆ ಫೋನ್ ಬಂತದ್ದು ಕೇಂದ್ರ ಪಂಡ ಅಲ್ಪದಿಲ್ಲದಕ್ಲಿಗೆ ಏತು ಪೊರ್ತುಗ್ಗೆ ಪಂಡ ಏನು ಪೋಡತ್ತ ಗಗ್ಗರ ದಿನ ಪುರ ಏನು ಪಗೆಲ್ ಬತ್ತಿ ಬತ್ತೋಡು ಒಂದು ಏರಿಯಾಗಲ ಗೊತ್ತುಜ್ಜಿ ಅಂಚ ಸಂಜೆ ಯಾನು ಫಸ್ಟ್ ಆಫ್ ಆಲ್ ದಾಯ ಬಂದಾಗ ಒಂಜಿ ಇಡೀ ಸೊಲ್ಮೆಗೆ ಸ್ಪೆಷಲಿ ರಡ್ಡಣಿಕಲ್ನ ಸೊಲ್ಮೆಗೆ ಏನು ಥ್ಯಾಂಕ್ಸ್ ದಾಯ ಬಂತ ಬಂದಾಗ ಆರು ದೈವದ ಚಾಕ್ರೆಡಿ ಏತ್ ಎಕ್ಸ್ಪೀರಿಯನ್ಸ್ ಒಂದು ಪಂಡ್ರೆ ಐಟಿ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಅಂಡ್ ಆರು ಕಟ್ಟದಿನ ಏತು ಕೋಡಿಡು ಕೋಲ ಕಟ್ಟದೇರು ಆರು ಏತು ಕೋಲ ಇತ್ತ ಮುಂಚೆ ನಮ್ಮ ದೇವಿ ಮಾತು ಮಾಟತ್ತದು ನಂಗೆ ಅವು ಪೂರ ಕತೆ ಗೊತ್ತಪ್ಪುನ ಅಂಚ ಆರು ಏತು ಕೋಡಿಡು ಒಯ್ಕ ಪೂರ ಕಟ್ಟದೇರು ಹಿಂಗೆ ಪೂರ ಕತೆ ಕೊಡು ತೆಂಬರ ದೊಟ್ಟು ಇತ್ತ ತೆಂಬರ ಪೂರ ಅದೇ ಸಂಜೆವನ್ನ ತೆಂಬರ ಅವು ಸ್ಟೋರಿ ಪನ್ಪಿನ ಪೂರ ಅದೇ ಕರಡ ಕೇಂದ್ರ ಉಂಟು ಅವು ದಾದ ಇರುವನ್ನೇ ಕಡೆ ಆಯ್ತು ಒಂಜಿ ಕ್ಯೂರಿಯಾಸಿಟಿ ಚೂರು ಕಣ್ಣು ಪಂಡ ಪುಲ್ಲೆ ಮುಟ್ಟ ಅಕ್ಲೆಗೆ ಕೋಲ ಅದು ಒಂಚೂರು ರೆಸ್ಟ್ ಅಪ್ಪುಂಡು ಬಟ್ ಅಲ್ಪ ಪಟಾಕಿ ಬಿಡಿಪಿನ ಗರ್ನಲ್ ಅಕ್ಲೆ ರೆಸ್ಟ್ ಇಚ್ಚು ಅಕ್ಲು ಕಾಣೆ ಮುಟ್ಟಲ್ಲ ಗುಳ್ಳು ಪಿರಿನ ಮುಟ್ಟಲ್ಲ ಅಂಚ ಅವು ಏರಿಯಾಗ್ಲ ಗೊತ್ತು ಜನ್ನಲ ಒಡನಾಟ ವರ್ಣ ಅಂಚ ಏತು ಕೋಡಿ ಕಟ್ಟದೇರ ಅದು ಕೋಡಿ ಪನಕೇರಿ ಸಂಜೆನು ಭಾರಿ ಖುಷಿ ಆಪಿನ ಪೋನಾಗ ಆರು ಒಂಜಿ ಕೋಡಿ ನನ್ನ ಓಲ್ಲ ಮಾಡ ತಾರದ ಮುದ್ದೆ ಇಲ್ದ ಎಂಕ್ಲೆಗೆ ಒಂಜಿ ಪ್ಲೇಸ್ ಇತ್ತನಪ್ಪಾಗ ಬೈದಿನ ಬೇನು ಮದಪರ ಸಾಧ್ಯ ಅಲ್ಪರ್ದೆ ಬೈದಿನಿ ಯಾನ್ ಈ ನಿಕ್ಲ ಸೇವೆ ಮಲ್ಪ ಓಲ್ ಬಣ್ಣಾಗ ಪುರಳ್ಳು ಮಾತ್ರ ಪುರಳ್ಳಪ್ಪನ ತೀರ್ದಾನಿಬೋದು ಗರ್ನಾಲ್ ದಕ್ಕದು ಏರಿಯಾಗ್ಲು ಗೊತ್ತಜ್ಜಿ ಒಂಚೂರು ರಡ್ಡು ಸೆಕೆಂಡ್ ಒಂಜಿ ಸೆಕೆಂಡ್ ಮಿಷನ್ ಬಿರಿಯಲೇಪ್ಪ ಅಂದ್ ಇಂಥ ಖಂಡಿತವಾದಿಲ್ಲ ಯಾನ್ ಬೈದಿನ ವೇವ್ ಏನು ಬೈದಿನ ನುಪ್ಪು ತಗರ ಹಿಂಗೆ ಅವು ನುಪ್ಪು ಕೊಡ್ತು ಏನ ದನಿ ಆರಿ ಪಣ್ಣೆ ವಾಡು ಏನು ಶಾಲೆ ಪೋತೀನಿ ಲವ್ಲಿ ಆ ಟೈಮ್ ಉಂಟು ಬಡ ಬತ್ತಿತ್ತನು ಹೆಂಗೆ ಟ್ಯೂಷನ್ ಕೊರ್ಪಿನಾರ ಮಿಗ್ದೆ ಹಸಿನಕ್ಕ ಅವಲೇ ಇತ್ತೀನಿ ಅವಲೇ ಗರ್ನಾಲ್ ಕಟ್ಟಿದ್ದೀನಿ ಇತ್ತೆಲ್ಲ ಕಟ್ಟುವೆ ಪಟಾಕಿ ಎಂಜಾನ್ ನಮ್ಮ ಗರ್ನಾಲ್ ಸರನ್ ಗರ್ನಾಲ್ ಚರನ್ ಹತ್ತು ಮಿಮಿಕ್ರಿ ಚರನ್ ಅನ್ನ ಯಾನು ಅವತ್ತು ಶರಣನಕ್ಕೆ ಇನ್ನು ಬೈಲ್ದ ಸಂಜುವನ್ನ ಪುದರಿ ದೈವಾರಾಧನದ ಕ್ಷೇತ್ರದ ಏಪ ಬೊಂಡಲ ಅಜರಾಮರು ಖಂಡಿತ ಖಂಡಿತ ಇತ್ತೆ ನಂಗೆ ಅವಳು ಒಂಜಿ ಓಲ ಒಂಜಿ ಕ್ಯಾರೆಕ್ಟರ್ ಬಂದ್ಪಿನಿ ಅವೇನು ಮಾತ್ರ ನಮ್ಮ ಮೆನ್ಷನ್ ಮನ್ಪ ಬಂದ ಜನ ಏರಂದು ಗೊತ್ತಪ್ಪುಜಿ ನಂಗೆ ಇತ್ತೆ ನಮ್ಮದಾದ ಒಂಜಿ ಆ್ಯಕ್ಟರ್ ಆತ ಏರು ವಿಜಯ್ ಮಧುರಾಜ್ ಪಂಡ ಕೊಡ್ತಾವನು ಮಿಮಿಕ್ರಿ ಶರಣ್ ಅವ್ಳು ಏರಿಗೆ ಅವು ಅರದಾಲಪುರದಕ್ಕೆ ಅವು ಸಂಜೀವಣ್ಣಗೆ ಭಾಳ ಅಂಡ ಸಂಜೀವನನ ನಿಜಮೋನೇನು ಭಾರಿ ಕಮ್ಮಿ ಲೆಕ್ಕ ಜನಕ್ಕೆಲ್ಲ ಐಡೆಂಟಿಫೈ ಗೊತ್ತುಂಡು ಅರ್ನ ಪೂರ ವಿಷಯ ಗೊತ್ತುಂಡು ಪೂರೇರಗ್ಲ ಏರಿಗೆನ ಬಯಲು ಸಂಜೀವಣ್ಣೆ ಕಟ್ಟಾರಿಗೆ ಇತ್ತೆ ಒಂಜಿ ಯಕ್ಷಗಾನ ನಮ್ಮ ಪೊಯ್ಲಕ್ಕನಿಗೆ ನಿಮಗೆ ಮೈಸೂರಿಗೆ ಅವ್ನು ಅಗ್ರಿ ಮಾಬಲ್ರಿಗೆ ಅವೇರಿಗೆ ಅವರ ಸತೀಶ್ಗೆ ಅಂಚಾನ್ ಅಂಡ ಅರ ಪ್ರತಿಯೊಂಜಿಲ್ಲ ಆರಡ ಕೆಲವೊಂದು ವಿಷಯ ಉಂಡು ಬಹುಶಃ ನಂಗೆ ಆ ಇತ್ತದ ಪೀಳಿಗೆ ಪೂರ ಗೊತ್ತಜ್ಜಿ ಅವೇನು ಕಲವರೆಗೆ ಬೇಜಾರಿನ ಮನಸ್ಸಲ್ಲಿ ದೀತೇರು ಪಣ್ಣ ದೈವಾರಾಧನೆ ಪಣ್ಣ ಇಂಚನೇ ಪೋಡು ಪಂಡು ಒಂಜಿ ಕಟ್ಟಲ್ಲ ಅಕ್ಕಲ್ನೆಟ್ಟಲ್ಲ ವಿಷಯ ಅವು ನಮ್ಮ ಮೂಜಿನತ್ತ ಬತ್ತ ನಿಕ್ಕಿ ಎತ್ತು ಗೊತ್ತುಂಡು ಏನು ಅಂಚೆ ತೆರಿದಿನ ಅರಡಕ್ಕೆ ನಮ್ಮ ಒಂಜಿ 4 ಜನಕ್ಕೆ ತೆಲಿಪ ನಮ್ಮ ಪೀಳಿಗೆಲ್ಲ ತೆಲಿಪವ್ರು ಕಲ್ಪರೆ ಮಸ್ತುಂಡು ನಮ್ಮ ಜೋಕ್ಲಿಗೆ ನನ್ನ ಮಗ ದೈವ ಪಂಡ ಇಂಚಾಗೆ ದೈವದ ಎದುರ್ಬೋದು ವಿಡಿಯೋ ಮಂತದ್ದು ಸ್ಟೇಟಸ್ ಪಂಡ ಭಕ್ತಿ ಆಪುಜಿ ದುಮ್ಮು ಪೂರ ಇತ್ತನ ಒಂದು ಪೂರ ಮೊಬೈಲ್ ಪೂರ ಇತ್ತನ ಅಪ್ಪ ದೈವಾರಾಧನೆ ಇತ್ತಜ ಇತ್ತದಾಲಜಿ ಸ್ಟೇಟಸ್ ಪಾಡ್ಲಕ್ಕನೆ ಬೊಕ್ಕರಿನೆಕ್ ನಮ್ಮ ಕಮೆಂಟ್ ಮಾಡ್ಕೊಂಡು ಎನ್ಲೆಕ್ಕ ನಿಜವಾದ ಅವು ತಪ್ಪುಂದಾಪುಂಡು ದೈವದ ಕಲಕ್ಕೆ ಹೋದು ಅಲ್ಪ ಗಂಧ ಪ್ರಸಾದದ ತಂದು ಸಾಧ್ಯ ಇತ್ತ ನಾನು ಒಂತೆ ಪೊರ್ತು ತೂದು ಅವು ಇತ್ತೆ ನಮ್ಮ ಪಂಡಿ ಕೂಡ್ಲೆ ದಾದಾಪುನ್ ಮನ್ನಾಗ ನಮ್ಮ ವಿಲನ್ ಆದಾಪುನ್ ಯಾಕೆ ತಟಸ್ ತಗೊಳ್ಳೋಡು ಅವು ಅಕ್ಲಕ್ಲಿಗೆ ಬುದ್ಧಿ ಬರೋಡು ಬಹುಶಃ ಎಂಕ್ಲೆಗೆ ಖುಷಿತ ವಿಷಯಾలు ಐತೋಟಿಗೆ ಬೇಜಾರದ ವಿಷಯಾలు ಉಂಡು ಸಂಜೀವಣ್ಣ ಬಹುಶಃ ಇತ್ತೆ ಪ್ರಶಸ್ತಿ ಸನ್ಮಾನ ಅವೇನು ಮಾತ ಕಾತೊಂದು ಗುಲ್ದಿನ ಸಂಜೀವನ ಎತ್ತು ಅನ್ನ ಚಾಕಿರಿಗೆ ಒಂಜಿ ಆತ ತಿಕ್ಕಂಡ ಯಾವ ಬಂತು అని ಎಂಕ್ಲೆ ಭಾರಿ ಮಲ್ಲ ಆಸೆ ಉಂಡು ಸಂಜೀವನ ಒಂಜಿ ಭಾರಿ ಮಲ್ಲ ಪ್ರಶಸ್ತಿ ರಪ್ಪಿರ ಹೊಡ್ತು ಓಡ್ಕೊಂಡು ದಾದಾ ಅನ್ಬಾರ್ದು ನಿಜವಾದ್ಲ ಖಂಡಿತವಾದ್ಲ ಒಂದು ಜಾನಪದ ನಮ್ಮ ಒಂದತ್ತ ಅಂಡ್ ಆತ 8 ವರ್ಷ ಎಕ್ಸ್ಪೀರಿಯನ್ಸ್ ಎಂಕೆ ಬೇಜಾರಾತನು ಏನಿತ್ತು ನಾನು 6 ಬೈಕ್ದಿನ ಲಜ್ಜಿ 6 ಒರಿಯಾಡ ಪಂತಿನ ಲಜ್ಜಿ ಹಿಂಗೆ ಸನ್ಮಾನ ಬೋರ್ಡು ಪ್ರಶಸ್ತಿ ಬೋರ್ಡು ಒಂದು ಪಂತಿನ ಸಂಜೀವಣ್ಣನತ್ತು ಅವ ನಾನು ತಿಗೆಲ್ಲ ಬೊಟ್ಟುದು ಪನ್ಪ್ಯಾನ್ ಇತ್ತೆ ಒರಿಯಾಗ ಆಸೆ ಪುಂಡು ಯಾನು ಈತ ವರ್ಷ ಒಂಜಿ ಎಂದಿಟ್ಟು ಮಂತೆ ನಾನು ಏರ್ಲ ಐಡೆಂಟಿಫೈ ಮಲ್ತೆ ಜೇರು ಅಂಚಿನ ಅಲ್ಪ 6 ಕಟ್ಟದಿನ ಇಲ್ಲದಾಗ್ಲಿಗೆ ಗೊತ್ತುಪ್ಪ ಯಾನು 7 ಸಾರಿ ಕಟ್ಟದೇರು ಅವಳು ಒಂದು ನಿಘಂಟು ಅಂಚಿನ ಅಲ್ಪ ಎಂಕ್ ಭಾರಿ ಒಂದ್ಲ ಒಂಜಿ ಆಸೆ ನಮ್ಮಲ್ಲ ನಮ್ಮಲ್ಲ ಒಂಜಿ ಹಿಂದೆ ಕಲೆತನ ಕ್ಷೇತ್ರ
ನಂಕುಲು ಒಂಜಿ ಆಸೆ ನಮ್ಮ ಈ ಫೀಲ್ಡ್ ಬರ್ತದ್ದು ಒಂಜಿ ಅವಾರ್ಡ ಒಂಜಿ ಪ್ರಶಸ್ತಿಯ ಪುರಸ್ಕಾರನ ಅವು ನಮಕ್ ಬೇತೆ ಬೇತೆ ಸ್ಟೇಜ್ ಕೊಡ್ತೇನೆ ನಂಗೆ ಇಜ್ಜಿಂದಿಜ್ಜಿ ಅಂಡ್ ಒಂಜಿ ಶಾಶ್ವತವಾದ ಒಂಜಿ ಒರಿಪುನಂಚಿನ ಒಂಜಿ ಎಲ್ಲದ ದಿನ ನಂಗೆ ಗೊತ್ತುಜಿ ನಮ್ಮ ಉಲ್ಲನ ಇಜ್ಜ ನಾನು ಯಾಪಲ್ಲ ಆಯ್ನ ಮಲ್ದಿನಕ್ಕೆ ಆಯ್ ಉಪ್ಪುನಾಗನೇ ತಿಕ್ಕಂಡಟ್ಟೆ ಆ ಇಜ್ಜ ದಿನ ಎಂಕ್ಲಕ್ಲು ಕೊಡ್ತೊಲ್ಲಿಯ ಒಂಡದ ಅಂಚತ್ತ ಸಂಜೀವನಿ ಆವ ಉದ್ದೇಶ ಪನ್ಯ ಅಂತಿತ್ತೆ ದಾಯ ಪನ್ನಾಗ ಇನ್ನು ಅರ್ನ ಎಕ್ಸ್ಪೀರಿಯನ್ಸ್ ಕೇಂಡರ ಇಜ್ಜ ಅಂದ್ ಗೊತ್ತುಜ್ಜಿ 6 ವರ್ಷದ ಎಕ್ಸ್ಪೀರಿಯನ್ಸ್ ಉಂಡರೆ ಅಜ್ಬದೆ ನಾನು 35 ಲಕ್ಕನೆ ಉಳ್ಳೇರಾರು ಅಂದಪ್ಪ ಆರು ಇನಿ ಮುಟ್ಟ ಪಾತೆರಿನ ಶೈಲಿ ಅವಡು ಒರಿಯಾಡ ಅವು ರೆಸ್ಪೆಕ್ಟ್ ಅವಡು ಅರೆಗೆ ಬರ ಉಪ್ಪಂದಿತ್ತೆ ಕೇಂಡರದ ಅದೊಂದು ಗೊತ್ತುಜ್ಜಿ ಚೂರೇ ಚೂರು ಬರವೆಚ್ಚಿ ಅಂಡ್ ಅರಡೆ ಇಂಕುಲು ಎಂಚೊಲ್ಲ ಬನ್ನಾಗ ಅರಡದು ಓಲ್ಲ ಲೆಕ್ಕ ಇಜ್ಜಿ ಇಂಕುಲು ಒಂಜಿ ಆತ್ಮೀಯತೆ ಯಾನು ಅರೇನು ಕಾರು ಇತ್ತದೆ ಪಾತೆರ್ನೆ ಅಪ್ಪಲ್ಲ ಓ ಪರಬ ಅಂದು ಇಂಚೆನೆ ಪಂಡ ಅವು ಮೋಕೆ ಅಂಕಲ್ಲ ಹೆಂಗ ಅಪ್ಪಗ ಒಂಜಿ ಆಸೆ ಇತ್ತಂಗೆ ಛೇ ಮೇರೆಗೆ ಅಂಡ ಇಂಕ ಕರೆಕ್ಟ್ ಪ್ಲಾಟ್ಫಾರ್ಮ್ ತೆಕ್ಕಿ ನೀತ್ನಾಡ ಪನೋಡೊಂದು ಅಂಡ ಸೊಲ್ಮೆ ದಾಯ ಪನ್ನಾಗ ಸೊಲ್ಮೆಡಿತ್ತೆ ಒಂಜಿ 10 ಜನ ವಿವರ್ಸ್ ಉಳ್ಳೇರು ಸೊಲ್ಮೆಡೆಟ್ಟು ಅವು ಏತೋ ಜನಕ್ಕೆ ಒಂಜಿ ಪಂಡ ತೆರೆದು ಉಲಾಯ್ ಬರ್ಪನಂಚಿ ನಿದರ್ಶನ ಆತ ಪೇಪರ್ ರಾಜಣ್ಣಗ ನೀ ಒಂಜಿ ಮಲ್ಲ ವಿಷಯ ಅವು ಜನಕ್ಕೂ ಅವು ಜನಕ್ಲಿಗೆ ಗೊತ್ತುಪ್ಪುಜಿ ಈ ಇಂಚ ವಿಷಯ ಉಂಡು ಗೊತ್ತಾಯಿ ಬಕ್ಕನೆ ಒಂದು ಆಪೇನು ಅಂಚೆನೆ ನಮ್ಮ ಸೊಲ್ಮೆ ಚಾನೆಲ್ ಒಂದು ಯೂಟ್ಯೂಬ್ ಚಾನೆಲ್ ಧ್ಯಾನ್ ಒಂಜಿಕೇನು ಇದು ಏರ್ ಪೂರ ನಮ್ಮ ತೂತಾರೆ ಬಹುಶಃ ಹೆಲ್ತ್ಡ್ಲ ಅಪ್ಸೆಟ್ ಉಳ್ಳೇರಾರು ಬಹುಶಃ ನಮ್ಮ ತೊಂದಿಲ್ಲ ರಾಜಣ್ಣನೊಂದೊಂಜಿ ಪ್ಯಾಲೇಸ್ ಈತ ವರ್ಷಡಾರು ಈತ ಚಾಕ್ರಿ ಮಲ್ದಿ ನನ್ನ ಕಾಸು ಮಲ್ದಿಂದ ಅಂಡ ನೆಂಚೆತದು ಅದಕ್ಕೆ ಸಂಜೀವಣ್ಣೆ ಪಂಡ ಏರು ಕೋಲಾಟ ನೆನ್ಕ ಒಂಜಿ ಭಾರಿ ಆಸೆ ಇತ್ತನು ಸಂಜೀವಣ್ಣೆ ಒಂಜಿ ತೋಜೋಡು ಪಿಕ್ಚರ್ಡತ್ತು ಇಂಚ ತೋಜೋಡು ಅದಕ್ಕೆ ಕರೆಕ್ಟ್ ಆಯ್ನ ಅವು ಗಲಿಗೆ ಕೂಡ್ದು ದೇವೇರ್ನಲ್ಲಿ ಒಂಜಿ ಉಪ್ಪುಂಡು ಇದೇ ದಿನ ಬರೋಡು ಕೋಡೆ ಅರ್ತಿ ಕೋಡನ ಮೂರನೇ ತಿಕ್ಕಿನಾಗ ಇಂಚೆ ರಪ್ಪಂಗೆ ಫ್ಲಾಶ್ ದಾಗ ಮದುಡ ಪಂಡ್ರೆ ಬಲ್ಲಿ ಕರೆಕ್ಟ್ ಒಂಜಿ ಪ್ಲಾಟ್ಫಾರ್ಮ್ ನಮ್ಮನೆ ಹುಡುಗಿ ನಮ್ಮ ತೂತಿನ ಎಲ್ಲೆರ್ದಿಂಚು ತೂತಿನ ಹುಡುಗಿ ತೊನ್ ಇನಿಕ್ ಭಾರಿ ಫೇಮಸ್ ಅದು ತುಗ ನಮ್ಮ ಪೋಯ್ ಎಂಗ್ಲಿಗ್ಲ ಬಾರಿ ಮಲ್ಲ ಆಸೆ ಇತ್ತು ಪಲ್ಲೆ ಪಲ್ಲೆ ಕಾಲೇಜಿಗೆ ಕೈಗೆ ಮಾಡು ಅಂದ ಅವ್ರು ಬೀಳಾದ ಒಮ್ಮೆ ಹಂಚಿ ಬೈದೆ ಮೆಡಿಕಲ್ ಹಂಚಿ ಬೈದೆ ಅಪ್ಪ ಪಾರ್ವತಿ ಮತ್ತೆ ಬನ್ನಿ ಅಂತ ಬಯಲ್ದ ಸಂಜೀವನಾಡ ಪಾತ್ರ ಒಂದು ಪೋಂಡವು ಆತ್ ಅನುಭವದ ಪಾತ್ರ ಉಂಡು ಸಂಜೀವನಾಡ ಬಹುಶಃ ಇಂಕ್ಲೂಂಗ್ ಎಲ್ಲಿಯ ಸಮಯ ಎಲ್ಲಿ ಅದು ಪಾತಿರ ಎರಡ ಬಹುಶಃ ಇಂಕಲ್ನ ಬಾರಿ ಮಲ್ಲ ಆಸೆ ಉಂಡು ದುಂಬುದ ದಿನ ಕಾಣಗ ಈ ದೈವಾರಾಧನದ ಕ್ಷೇತ್ರಡು ಬೆನ್ನಿ ಬೆನ್ನಂಚಿತ್ತಿನ ಸಂಜೀವ ಅನ್ನಗ ಮಲ್ಲೊಂಜಿ ಪ್ರಶಸ್ತಿ ಎರಿಗೆ ತಿಕ್ಕಡುವ ಚಿತ್ತನ ಸದಾಶಯ ಇಂಕಲ್ನ ಶರಣನ್ನ ಏಪಲ್ಲ ಇರ್ನ ಒಡನಾಡಿ ಅಂಚಾದು ಇರ್ನ ಅಮೃತ ಹಸ್ತೋಡು ಇರ್ನ ಗುರುಕುಲ್ ಬಂಡಲ ತಪ್ಪ ಒಂದು ಅನ್ನರಿಗೆ ಈ ತುಳು ಅಪ್ಪೆನ ಕೊಡಿನ ಸಂದಾಯ್ತ ಅನ್ಪೋಡು ಒಂದೊಂದು ಜನ ಮಲ್ಲ ಸೌಭಾಗ್ಯ ಪನೋಡು ಒಂದು ಏಪಿಯನ್ನು ಸೊಲ್ಮೆ ಸಂದಾಂಡಲ ಮಲ್ಲ ಸೊಲ್ಮೆಗೆ ದೈವಣ್ಣನ ಆತ ಅದ್ಭುತ ಆರು ಸಂಜೀವಣ್ಣೆ ದೈವದ ಒಂದು ಸೇವೆ ಸೊ ಎನ್ನ ಮಲ್ಲ ಸೌಭಾಗ್ಯ ಇರಗೆ ನಮ್ಮ ಇಲ್ಲಿ ನೆನಪುದ ಕಾಣಿಕೆ ಅಣ್ಣರಿ ಕಡೇಕಾದ ನಮ್ಮ ತುಳುವರಿಗೆ ದಾದ ಪಂಡ್ರೆ ಬಯಕೋರು ಸಂಜೀವನ ಯಾನಲ್ಲ ಎಂಕಿತ್ತ ಮುಂದೆ ಮಾತ್ರ ಗೊತ್ತಂದ ಪಕ್ಕದಾಗಿ ಗೊತ್ತಿದೆ ಅಲ್ಲ ದೈವಾರಾಧನ ಬಗ್ಗೆ ಪಾರ್ದನ ಅವು ಪ್ರತಿಯೊಂದು ದೈವದಲ್ಲ ಪಾರ್ದನ ಪೊಂಡ ದೈವದ ಪಾರ್ದನ ಈತ್ ವರ್ಷ ಈತ್ ಜನ ಮೋಕೆ ಮಂತೀರಿ ಭಕ್ತಿ ಅಕ್ಲೇದಾದ ಅಂತಾರೆ ಈತ್ ಕೋಲ ಕೊರಿಯರು ಕ್ಷೇತ್ರ ಪೋಯಾರು ಅಂದು ಅಕ್ಕಲಿಕ್ಕೆ ಪಂಪಣಿ ಜಗತ್ತು ಮಾತಾಡಲ್ಲ ಕೋಲ ಕೊನಕ ಅನ್ನ ಪಂಪಣಿ ಮಾತಾಡಲ್ಲ ಒಂದು ಕಾಲದಲ್ಲ ನನಗಲ ನಾನು ಲೆಪ್ಪೋಡು ನಿಕ್ಕಲೆಲ್ಲ ದೈವ ಎಡ್ಡ ನಂಬೋಡು ನಾನು ಲೆಪ್ಪೋಡು ನಿಕ್ಕಲೆ ನಾನು ಅಂಚೆನೆ ಪಂದು ಬರ್ಪೇನೆ ಎಕಡೆ ಪಾತ್ರ ಬಂಡ ಬಯಲ್ದ ಸಂಜೀವನಿ ಕಟ್ಟಿನ ಚಿತ್ತನ ವಾ ಕಡೆಟ್ಲ ಆ ಜಾಗೆ ಉದ್ಧಾರ ಒಂದಿ ಪೋತಿಂಗಿ ಖಂಡಿತವಾದಿಲ್ಲ ಒಂಜಿ ದೇವದ ಚಾಕ್ರ ಬಂದು ಪಕ್ಕ ಒಂಜಿ ಅರ್ನ ಅನಿಷ್ಠೆ ಆ ನಿಷ್ಠೆ ಎನಿಕಲ ಏರ್ಗೆನ್ನಗಲ ಒಂಜಿ ಇಂದು ಅನ್ಪುಜಾರ ಅರ್ನ ಏತ ಶಿಕ್ಷಣ ಕುಲ್ಲೇ ಇರುತ್ತೆ ಪುತಾರ್ ಪಣ್ಣ ಅಂದ್ಕೊಂಡು ಕುಲ್ಲಿ ಅವು ಆತ ಶಿಕ್ಷಣ ಕುಲ್ಲೇರೆ ಒಳ್ಳೆ ಆಗ್ತದೆ ಗೊತ್ತಾ ಎನ್ನ ಇನ್ನೊಂದು ನಮ್ಮ ತೂಪಿನ ಮಕ್ಕಳೆಲ್ಲ ಬಾರಿ ಸಂಜೆ ಕಟ್ಟರೆ ತೂಕಂದು ಓಲ ಅಂಚ ಓಲತೊಂದು ಅವು ಒಂಜಿ ಜನಕ್ಕಳು ಜನ ಮಿತ್ತೊಂದು ಬಾರಿ ಒಂದು ಇರ್ಬೋದು ತೆಂಗಳ ನಕ್ಕಳು ಪೂರ ಬೇಕು
ఒక కళ మగల నుంచి దూరం ఆತೀನಿ అబ్బరి నుంచి కాತೀನಿ అంచి పూర పోతే అక్కడ పనిపిన పూరకేం తెలిగించ వరి అత్తలు వరి బయలు సంజೆ పనిపినకేం తెలియదు ಅವು ತೂಚೇರಿ ಕಾವು ಅದು ಒಕ್ಕ ಇತ್ತ ಕಾವು ತೂಚೇರಿ ಈ ಟಿ ವಿಲಿ ಬರ್ತಾನೆ ಟಿ ವಿಲಿ ಬತ್ತಿನ ಟಾತ್ರ ಇರನ್ನು ತೂತ ಅಂದು ఒక అది పొన్న అనిపారు బయలు సంజೆ అంటే వెళ్ళి పాతేరు నుండి వస్తుంది పాతేరు నుంచి వస్తుంది అందు ఒక ఏరు చూపిని ఒక్కేను కూడా సరే ನಾವು ಏರು ಅವು ಬಯಲು ಸಂಜೆ ಒಕ್ಕ ಬತ್ತಂಡು ಪಾತೇರು ಓ ಹಿಂಗೆ ಪನ್ಪಿನ ಏನ್ ನಾವು ಗೊತ್ತಾನೆ ಪರಿಚಯ ಪರಜ್ಜಿ ಏನು ತೂಪಿನ ತೂರು ఉంది అవి పూర పనిపేరు ఇంకో పూర పనిపేరు ಇನ್ನು ನಮ್ಮ ಬೈಲ್ದ ಸಂಜೀವನನ ಈ ದೈವಾರಾಧನದ ಸೇವೆದ ಬಗ್ಗೆ ಒಂದು ಜಾತ ಪಾತ್ರ ಕತೆ ದುಮ್ಮದ ದಿನಕನಗ ಕುಡಂಜಿ ವ್ಯಕ್ತಿ ನಮ್ಮ ಸೋಲ್ಮೆ ಚಾನಲ್ ನಿಕ್ಲೆ ಪರಿಚಯ ಚಿತ್ತನ ಪ್ರಾಮಾಣಿಕ ಪ್ರಯತ್ನ ಮಲ್ಪುವ ಈತನಟ ತೂಯಿನ ಚಿತ್ರ ಮಾತೆರೆಗಳ ಸಾವಿರ ಸೋಲ್ಮೆನ ಸಂದಾಯಿತ ಮಂತದ್ದು ದುಮ್ಮದ ಎಗ್ಗೆಗ್ಲ ಇಂಗ್ಲೆ ಮಾತೆರೆಗಳ ಪ್ರೋತ್ಸಾಹ ಕೊರ್ಲೆ ಜೈ ತುಳು ನಾಡು ಜೈ ತುಳು ಅಪ್ಪೆ